ಅನೀಶ್ ಬತ್ತೀರ. ಹಾಯ್ ಅನೀಶ್, welcome. Hemant ಬತ್ತೀರ. ಹಾಯ್ ಮಂಗ ಒಂದಲ್ಲಿ ಹೀರೆ ಮಂಗ ಓಲಿತ್ತರಿಯೇ ಮೂಲೆಲ್ಲೆಯೇ ಕಾಡೆ ಬರ್ರೆ ಒಂಚೂರು ಬೇಲೆ ಇತ್ತು, ಅಂಚ ಇತ್ತ ಬತ್ತೀನಿ. ಬಕ್ಕ ವನಸಾಂಡೆ ಶಾಂತಿಸ್ ಬತ್ತೀರ. ಹಾಯ್ ಶಾಂತಿಸ್, welcome. Hemant ವನಸಾಂಡೆ. ಬಕ್ಕ ನಮ್ಮ ಅನೀಶ್ ವನಸಾಂಡೆ. ಶಾಂತ ಶಾಂತ ಸಿಸ್, ಸಾರಿ, ಶರತ್ ಬಂಗೇರ್. ಹಾಯ್ ಶರತ್ ಬ್ರೋ, ಎಂಚೊಲ್ಲರ್? ಒಂದು ವನಸಾಂಡ ಎಂಕ್ ಚಾತನೆ ಬರ್ಪಿನಿ, ಏನ್ ಕಾಂಡೆ ಬರ್ಪಿನ ತೇಪಲ ಅಂಚ ಚಾತನೆ ಬರ್ಪಿನಿ. ಶಾಂತಿಸ್ ಬತ್ತೀರ್, ಹಾಯ್ ಪನೊಂದುಲ್ಲೇರ್. ಹಾಯ್ ಶಾಂತಿಸ್, welcome. ವನಸಾಂಡೆ ಮಾತೆನ್ನಲ ವನಸಾಂಡೆ ಸಿಸ್. ಇಜ್ಜಿ, ಯಾನ್ ಒಂಚೂರು ಲೇಟ್ ಉಂಟು. ವನಸಾತಿಜಿ ನನ ಅವಡು. ಶಾಂತಕ್ಕ ಹಾಯ್ ಪನೊಂದುಲ್ಲೇರ್. ಇಜ್ಜಿ, ಆತುಜಿ, ಡ್ಯೂಟಿ ಡ್ಯೂಟಿ ಉಲ್ಲಾರಾ? ಓಕೆ ಓಕೆ ದಾನೆ ಲೇಟ್ ಸಿಸ್ಸಿನಿ? ಇನಿ ಕಾಂಡೆ ಬರ್ರೆ ಇಜ್ಜಿ ಒಂತೆ ಕ್ಯಾಟ್ರಿಂಗ್ ಇತ್ತುಂಡು, ಅಂಚ ಬರ್ರೆ ಇಜ್ಜಿ. ಐತ ಬೇಲೆ ಇತ್ತೆ ಆಂಡ್. ಐಕ್ ಇತ್ತೆ ಒಂತೆ ಪೊರ್ತು ಒಂಜಿ ಒಂಜಿ ಗಂಟೆ ಮಲ್ಪುಗ ಅಂದ್ ಜೋಕುಲು ಬನ್ನಿ ಮುಟ್ಟ. ಉಗ್ಗ ಆಂಡ, ಉಗ್ಗ ಆತುಜಿ ನನ ಅವಡು. ಹಾಯ್ ಹೇಮಂತ್ ಪನೊಂದುಲ್ಲೆ. ಶಾಂತ ಸಿಸ್, ಒಲ್ಪೊಲ್ಲರ್ ಶಾಂತಕ್ಕ ಕೇನೊಂದುಲ್ಲೆ. ದಾನೆ ಲೇಟ್ ಸಿಸ್? ಅನೀಶ್, ಉಗ್ಗ ಆತುಜಿ. ಗಮ್ಮತ್ ಅಂದ್, ಗಮ್ಮತ್ ಇನಿ ಎಂಕ್ಲೆ ಗಮ್ಮತ್. ಇಲ್ಲಡೆ ಇಲ್ಲಡೆ ಹೇಮಂತ್ ಪನೊಂದುಲ್ಲೆರ್. ಕಾಸ್ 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 ಅಂದಂದ್ ಬೊಕ್ಕ ಬೊಕ್ಕ one calls. Okay okay ಶಾಂತ ಶಾಂತಕ್ಕ, ಕಾಸು ಇನಿ ಮಲ್ಲ ಪರವಾಗಿಲ್ಲ. ನಂದು ಕಾಸು ಮಲ್ಲನೆ, ನಮ್ಮ ಎಲ್ಯ ಕಾಸು ತೆದುರಾತೆ. ಲೈಕ್ ಕೊರಂದಿನಕುಲು ಲೈಕ್ ಕೊರ್ಲೆ. ಶರತ್ ಪೋಯೆರೆ? ಶರತ್ ಬ್ರೋ ಪೋಯೆರಾ? 2000 ಆಪುಂಡು ದಾಯಿ? 2000 ಕೂಲಿಗ. ಇನಿ ಗಮ್ಮತ್ ಅಂದಂದು, ಇನಿ ಗಮ್ಮತ್. ದಾದಿ ಗಮ್ಮತ್? ಮೂಜಿ ಕಿರೀಟ ತಿಕ್ಕುದುಂಡು, ಮೂಜಿ ನಂಬರ್ದ ಕಿರೀಟ ತಿಕ್ಕುದು. ಹೇಮಂತ್ ವನಸ್ ಮಲ್ತಾರೆ. ದಾದಿ ಸ್ಪೆಷಲ್ ಇನಿ? ದಾದಿ ಗಮ್ಮತ್? ಈರ್ ಏರು ಜನ ಉಲ್ಲೇರು ವರ್ಕ್? ಪಿನ್ ಓಂಡಿ ಪಿನ್ ಬೋಡಾ? ಪಿನ್ ಬೋಡ್ತನ ಕೊರ್ಕ ಐಕ್ ದಾಲ ಇಜ್ಜಿ. ಪಿನ್ ಕೊರ್ಕ, ಪಿನ್ ಕೊರ್ನ ಮೂಲೆ ಕೊಲ್ಲೋಡು ನಿಕುಲು. ಲೈಕ್ ಕೊಡದಿನಕುಲು ಲೈಕ್ ಕೊಡಿ, ಲೈಕ್ ಕೊಡದವ್ರು ಲೈಕ್ ಕೊಡಿ, ಆಯ್ತಾ? ಈರು ಪೋಪುನ ಇಜ್ಜಿ ವರ್ಕ್. ಯಾನ್ ಒಡೆ ವರ್ಕ್ ಪೋಪಿನಿ? ನಾನು ಎಲ್ಲಿ ವರ್ಕ್? ನಾನು ಹೌಸ್ ವೈಫ್ ಅಲ್ಲ, ವರ್ಕ್ ಎಲ್ಲ ಮಾಡಲಿಕ್ಕಿಲ್ಲ. ಮನೆಯಲ್ಲೇ ವರ್ಕ್ ಇದೆ ಎಲ್ಲ. ಎಲ್ಲ ಮನೆಯಲ್ಲಿ ವರ್ಕ್ ಇದೆ, ಅದನ್ನೇ ಮಾಡುದು. ಈರು ಪನ್ನನೆ ಆ ಯಾನ್ ಪನ್ನನೆ ಮೂಲೆ ಕೊಲ್ಲೋಡಿ. ಇದು ಪಿನ್ ಬಾಡಿಬಕ್ಕ. ಪಿನ್ ಹಾಕಿದ ನಂತರ ಇಲ್ಲಿ ಕುತ್ಕೊಳ್ಬೇಕು, ಆಯ್ತಾ? ಪಿನ್ ಹಾಕಿದ ನಂತರ ಎಲ್ಲಿಗೆ ಹೋಗ್ಲಿಕ್ಕಿಲ್ಲ ಅನೀಶ್. ನಾನು ಆಗಾಗ ಕರಿತಾ ಇರ್ತೇನೆ, ಹಾಜರಿ ಕರಿತಾ ಇರ್ತೇನೆ. ನೀನು ಎಸ್ ಅಂತ ಹೇಳ್ಬೇಕಾಗಿ ಅಂದಿಯೇ. ಮಸ್ತ್ ಸೆಕೆ ದೊಂಬುಂಡತೆ ಒಬ್ಬ ಎಂಕಲ ಸೀಟ್ ಅತೆ ದೊಂಬು ಮಸ್ತ್ ಉಂದು ಆಪುಂಡು. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಅವು ಎಡ್ಡೆ ರೂಲ್ಸ್ ಇರ್ನ ಅಂದಂದ್ ಎನ್ನ ರೂಲ್ಸ್ ಅತ್ತವು ಮಾತೆಲ್ಲ ಪನ್ಪೆರ್. ಅಂಚ ಯಾಲ ಪನ್ಪಿನಿ ಅಂಚ. ಅನೀಶ್ ವನಸಾಂಡೆ ಕೇಂದೆ ಪಂತುಚಾರ್ ವನಸಾಂಡೆ ಇಜ್ಜಾಂದ್. ವನಸು ಮಲ್ತಾರ ಗಮ್ಮತ್ತು, ಬಾರಿ ಗಮ್ಮತ್ತು. ಇನಿ ಮದಿಮೆದ ಇಲ್ಲಡು ಗಮ್ಮತ್ತು. ಆ ಕನುಟು ಬೈದಲು ಮದಿ ತೊಡು ಮುರ್ಕುದಲು ಗಮ್ಮತ್ತು, ಬಾರಿ ಗಮ್ಮತ್ತು. ಉಗ್ಗ ಆತುಜಿ, ಲೇಟ್ ಆಯ್ನಿ. ದಾದೆ ಕಜಿಬ್ ದಾದೆ ಪನ್ಲೆ ತುಕ? ಎಂತ ಸ್ಪೆಷಲ್? ಇಳಿಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. ಭೂರಮೆಯ ಸೌತೆಲ ಕುಡುಲ ಎಡ್ಡೆ ಆಪುಂಡು. ಸೌತೆಲ ಕುಡುಲ ಲೈಕ್ ಆಪುಂಡು. ರಕ್ಷಸಿಸ್ ಬರ್ತೀರ. ಹಾಯ್ ದುರ್ಗಾ ಸಿಸ್ ಪನೊಂದುಲ್ಲೆ. ಹಾಯ್ ರಕ್ಷಸಿಸ್, welcome. ಎಂಕ್ ಚಾ ಪರಿಯರಂದೇ ಬರ್ಪಿನಿ ರಕ್ಷಸಿಸ್. ವನಸ ಟೈಮ್ ಅತೆ. ವನಸಾಂಡೆ ದಾದ ಸ್ಪೆಷಲ್ ಇನಿ? ಲೈಕ್ ಕೊಟ್ಟೆ ಪನೊಂದುಲ್ಲೇರು. Thank you. ಊಟ ಆಯ್ತು? ಇಲ್ಲ ಇಲ್ಲ, ಊಟ ಆಗಲಿಲ್ಲ ನಂದು. ಊಟ ಸ್ವಲ್ಪ ಲೇಟ್ ಉಂಟು. ಅಮ್ಮ ಹೇಳಿದ್ರು ಸ್ವಲ್ಪ ಮೀನಿನ ಕಜಿಪು ಕೊಡ್ತಾರೆ ಅಂತ, ಅದಕ್ಕೆ ಸ್ವಲ್ಪ ಲೇಟ್ ಆಯ್ತು. ಈಗ ಮೀನು ಬಂದದಷ್ಟೇ, ಇನ್ನು ಅಮ್ಮ ಕಜಿಪು ಮಾಡ್ತಾರೆ, ಆಗ ಸ್ವಲ್ಪ ಹೊತ್ತಿನ ನಂತರ ಕೊಡ್ತಾರೆ. ಚೂರು ಬಿಜಿ. ಓಕೆ ಓಕೆ ರಕ್ಷಸಿಸ್, ಓಕೆ. ದಾರಿ ಕಜಿಪು ಮಾಡ್ತಾರೆ. ಕೋಡೆ ಲೈವ್ ಮಲ್ದಾರೆ ರಕ್ಷಸಿಸ್. ಲತ್ತನೆ ಸುಕ್ಕ ಎಡ್ಡೆ ಆಪುಂಡು, ಲತ್ತನೆ ಸುಕ್ಕ ಎಡ್ಡೆ ಆಪುಂಡು, ಲತ್ತನೆ ಉಕ್ಕರಿಲ ಎಡ್ಡೆ ಆಪುಂಡು, ಲತ್ತನೆ ಸುಕ್ಕಲ ಎಡ್ಡೆ ಆಪುಂಡು. ಫಿಶ್ ಉಂಡಿತ್ತೆ ಫ್ರೈ ಮಲ್ಪೊಡು. ಓಕೆ ಓಕೆ, ಮಲ್ಪ್ಲೆ ಮಲ್ಪ್ಲೆ. ಬೊಕ್ಕ ಎಂಚ ಉಲ್ಲರಿಯೇ ಇಲ್ಲಡ್ ಮಾತ ಎಂಚ ಉಲ್ಲೆರ್? ಪೂರೆರ್ ಹುಷಾರುಲ್ಲೆರ್ ಅನೀಶ್, ನಿಕಲ್ನೆಡ್ ಪೂರ ಎಂಚ ಉಲ್ಲೆರ್? ಬೊಡಿ ಜೋಕುಲ್ ಪೂರ ಎಂಚ ಉಲ್ಲೆರ್ ಅನೀಶ್? ಯಾನ್ ಒಂಜಿ ವಾರ ಬಿಸಿ ಉಲ್ಲೆ ಸಿಸ್. ಅಂದಿ ರಕ್ಷ ಸಿಸ್, ಲೈವ್ ಮಲ್ಪುಜರ? ಒಂಜಿ ವಾರ ಲೈವ್ ಇಜ್ಜಾ? ಇಲ್ಲಡ್ ಬೇಲೆ ಜಾಸ್ತಿ ಉಂಡು ಅಂದೆ. ಅತ್ತು ಕೋಡೆ ಲೈವ್ ಮಲ್ತಿತ್ತಾರೆ, ನಿಂಕ್ ನೋಟಿಫಿಕೇಶನ್ ಬೈಜ್ಜಿ ಕೋಡೆ. ಆಂಡ್ ಅಂದು ಹುಷಾರುಲ್ಲೆ ಪನೊಂದುಲ್ಲೆರ್. ಓ ಪಿಚಿಕ್ ಪಿಚಿಕ್. ಕೋಡೆ ಇಜ್ಜಿ. ಓಕೆ ಓಕೆ, ಎಂಕ್ ಮದಿಮೆ ಆತಿಜಿ. ಓ ಅನೀಶ್, ಯಾನಿ ತೆರೆ ಮದಿಮೆ ಆತನಂದಿಯೇ ಆತಿಜಾ? ಮಲ್ಲೇಜ್ ಬೇಗ ಆವಡ್, ಟೈಮ್ ಅಡ್ಜಸ್ಟ್ ಆಪುಜಿ ಅಂದಿ ರಕ್ಷಸಿಸ್. ಬೇಲೆ ಉಪ್ಪುನಾಗ ಅಂದಿಯೇ, ಬೇಲೆ ಉಪ್ಪುನ ಟೈಮ್ ಅಡ್ಜಸ್ಟ್ ಆಪುಜಿ. ಎಂಕ್ಲ ಕಾಂಡೆ ಬೇಲೆ ಇತ್ತಿನಂತೆ, ಅಂಚ ಇತ್ತೆ ಬತ್ತೀನಿ ಯಾನಂತೆ. ಒಂಚೂರು ಒಂತೆ ಪೊರ್ತು ಲೈವ್ ಮಲ್ತು ಪೋಯಿಂದು. 23 ವರ್ಷ ಇತ್ತೆ. ಓ, 23ರಲ್ಲಿ ಇದ್ದೀರಾ ನೀವು? ಓಕೆ ಓಕೆ, 23ಕ್ಕೆ ಮದುವೆ ವಯಸ್ಸು ಬಂದಿದೆ ಈಗ ಅಲ್ವಾ ಅನೀಶ್? 23 ಮದುವೆ ವಯಸ್ಸಲ್ಲ ಈಗ. ವಸಂತ ಕಾಲ ಬಂದಾಗ ಮಾವು ಚಿಗುರಲೇಬೇಕು, ಕಂಕಣ ಕೂಡಿ ಬಂದ ಮದುವೆ ಆಗಲೇಬೇಕು, ಮಂಗಳ ವಾದ್ಯ ಮೊಳಗಲೇಬೇಕು. ಎಂತ ಕಜಿಬು ರಕ್ಷಸಿಸ್ ಅನ್ನೋದಿಲ್ಲ, ಅಂದಂದು ಅನ್ನೋದಿಲ್ಲ. ಆಯ್ ರಕ್ಷಸಿಸ್ ಅನ್ನೋದಿಲ್ಲ. ಶಾಂತಿಸ್ ಅನಿಶ್ ಅಂದು ಬರೋದಿಲ್ಲ, ರಕ್ಷಸಿಸ್ ಹೇಳ್ತದಲ್ಲ. ದಾದ ಸಿಸ್, ಲೈವ್ ಕಡಿಮೆ ಜೋಕುಲು ಪೂರ ಆಪುಂಡು. ಇಜ್ಜಂದಿ ಯಾನ್ ಜಸ್ಟ್ ಅನಿಸ್ ಅನಿಶ್ ಗುಂಡತೆ ಮದಿಮೆ ಅದನ್ನ ಕೇಂದ್ರ ಬೊಳಿ ಜೋಕುಲು ಎಂಚೊಲ್ಲಿರು ಹೆಂಗ್ ಗೊತ್ತಿಜ್ಜಿ. ಸಾರಿ ಅನಿಶ್. ಅನಿಶ್ ಬೇಜಾರಿಜ್ಜತಿ. ಆಯ್ ಶಾನ್ಸಿಸ್ ಪನೊಂದುಲ್ಲೆರ್. ಶಾನ್ಸಿಸ್ ನನ್ಗೆ ಲತ್ತನೆ ಪನೊಂದುಲ್ಲೆರ್. ಅಯ್ಯೋ, ಬೇಜಾರಿಜ್ಜತೆ ಅನಿಶ್? ಬೇಜಾರಿತ್ತರು ಪಲ್ಯ ಮಾರ್ಲೆ ಎಜ್ಜಿನ ಬೊಕ್ಕ ನಮ್ಮ ಚೂರು ಮಕ್ಕರ್ ಮಲ್ತ್ ಮಾತಾಡೋದು ಯಾವ ಬೇಜಾರು ಇಜ್ಜಿ. ಓ ಮಲೆಜಿ ಬೇಜಾರು. ಬೇಗ ಮದ್ಮೆ ಅವಡವೇ ಒಂಜಿ ಪೊರ್ಲುದ ಪೊಣ್ಣು ತಿಕ್ಕಡು. ಇಂಕೊಂಜಿ ಬೆಗನೆ ಡಾಪುಜಿ ಮಾನ್ ದಾದಾಣ ಸಿಸ್ ಅತ್ತಿ ಶಾಂತ ಸಿಸ್. ದಾದ ಗೊತ್ತೇನೆ ಅನಿಶ್ ಕೇನಿಯ ಅನಿಶ್ ಅಂಡ ಕೇನಿಯರು ಎಂಚೊಲ್ಲೇರು ಪೂರ ಇಲ್ಲಾಡು. ಯಾನ್ ಹುಷಾರುಲ್ಲೇರು ಪಂಡೆ. ಐಕ್ ಅನಿಶ್ ಯಾನ್ ಕೇನಿಯ ಬೊಡಿದಿ ಜೋಕುಲು ಎಂಚೊಲ್ಲೇರು ಇಲ್ಲಾಡು. ಐಕ್ ಅರೆ ಮದಿಮೆ ಆತಿಜಿಗೆ ನಲ್ಲ ಯಾನೆಂದಿನ ಅನಿಶಿಗು ಮದಿಮೆ ಆಯ್ತು. ರಕ್ಷಸಿಸ್ ಪನೊಂದುಲ್ಲೆರ್ ಆಯ್ ರಕ್ಷಸಿಸ್ ಪನೊಂದುಲ್ಲೆರ್ ಆಯುಷ್ ಹೇಮಂತ್ ಪನೊಂದುಲ್ಲೆರ್ ರಕ್ಷಸಿಸ್ ಹೇಮಂತ್ ಬೇಲೆ ಇಜ್ಜಕಿನೊಂದುಲ್ಲೆರ್ ಏಪಲ ನಿಯಾಕ ಒಟ್ಟಿಗೆ ಉಲ್ಲೆ ಪನೊಂದುಲ್ಲೆರ್ ರಕ್ಷಸಿಸ್ ಬೇಲೆ ಆಂಡ ಕ್ಲೀನಿಂಗ್ ತಪ್ಪಿನೊಂದುಲ್ಲೆರ್ ಶಾಂತ ಸಿಸ್ ಇಜ್ಜಿ ಬೇಲೆ ಮಸ್ತ್ ಉಂಡು ಪನೊಂದುಲ್ಲೆರ್ ಓಲರಿಯೆ ಮೂಲುಲ್ಲಿ ನೆಕ್ಸ್ಟ್ ವಾರ ಕಾ ಲೈವ್ ಆರ್ ನೈಟ್ ನೈಟ್ ಮುಟ್ಟ ಲೈವಾ ನಾ ಪತ್ತೆ ಆಗಿದ್ದಾರೆ 3 ಗಂಟೆಗೆ ಇಜ್ಜಿ ಪನೊಂದುಲ್ಲೆರ್ ಪೂ ಪನೊಂದುಲ್ಲೆರ್ ಗುಡ್ಡು ಪನೊಂದುಲ್ಲೆರ್ ಲೈವ್ ಇಲ್ವಾ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿಸ್ ಕಾಂಡೆ ಮಲ್ಪೆ ಲೈವ್ ಇಜ್ಜಿನ ನೈಟ್ ಪನೊಂದುಲ್ಲೆರ್. ರಕ್ಷಸಿಸ್ ಅರ್ ಬಿಸಿ ಗೆತೆ ಇಲ್ಲ ಬಂಗ್ ಆಪುಣಿ ಅಂತೆ ಒತ್ತಾರೆ ಪೂರ ಜಾಸ್ತಿ ಇಪ್ಪುಣತೆ. ಟೈಮ್ ಅಡ್ಜಸ್ಟ್ ಮಲ್ಪೆರೆ ಆವೊಂದು ಇಜ್ಜಿ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಅಂದ್ ಬೇಲೆ ಉಪ್ಪುನ ಬೊಕ ಸಾಕಾಪುಣಿ ಮಾತ ಬೇಲೆ ಆದಾನಗ ಸಾಕಾಪುಂಡು. ಮಧ್ಯಾಹ್ನ 3ಕ್ ಮಲ್ಪುಜಿ ಬೊಕ್ಕ ಪನೊಂದುಲ್ಲೆರ್. ಗಿರಿಜಾ ಸಿಸ್ ಬಂದ್ರು. ಹಾಯ್ ಸಿಸ್, welcome. Girija ಸಿಸ್, ನಿಮ್ದು ಊಟ ಆಯ್ತಾ? ಎಂತ ಸ್ಪೆಷಲ್ ಇವತ್ತು? ಏನ್ ಮಾಡಿದಿರಿ ಸ್ಪೆಷಲ್ ಅಂತ ಹೇಳ್ತಾ ಇದ್ದಾರೆ. Good afternoon. ನಾನು ಗುಡ್ ಮಾರ್ನಿಂಗ್ ಹೇಳಿಲ್ಲ. ಗಿರಿಜಾ ಸಿಸ್, ಎಂತ ಸ್ಪೆಷಲ್ ಇವತ್ತು? ಬೇಲೆ ಉಪ್ಪುನಗ ಆಪುಜಿ ಅಂದಂದು ಬೇಲೆ ಉಪ್ಪುನಗ ಆಪುಜಿ. ದೂರ ಪೋಪುನು ಪೋಪುನು ಸೀದಾ ಪೋಪುನು ಒಡೆ. ಓಕೆ ರಕ್ಷ ಸಿಸ್ ಮಾಡೋದಿಲ್ಲ. ಪುಲಾವ್ ಸಿಸ್, ಹೌದಾ? ನಿಮ್ದು ಸಿಸ್? ನಮ್ಗೆ ಇವತ್ತು ನಾನು ಎಂತ ಮಾಡಲಿಲ್ಲ ಗಿರಿಜಾ ಸಿಸ್. ಅಮ್ಮನ ಮನೇಲಿ ಬಿರಿಯಾನಿ ಉಂಟು, ಅದನ್ನು ಅಮ್ಮ ಕೊಟ್ಟಿದ್ದಾರೆ, ಅದುಂಟು. ಮತ್ತೆ ಫಿಶ್ ಅದು ಕರಿ ಕೊಡ್ತೇನೆ ಅಂತ ಹೇಳಿದ್ದಾರೆ ಅಮ್ಮ. ಅದಕ್ಕೆ ಮತ್ತೆ ಸ್ವಲ್ಪ ಇವತ್ತು ಮೀನು ಬರುವಾಗ ಲೇಟ್ ಆಯಿತು. ಹಾಗೆ ಸ್ವಲ್ಪ ಪದಾರ್ಥ ಆಗುವಾಗ ಲೇಟ್ ಆಗ್ತದೆ. ಈಗ ನಂದು ಲೈವ್ ಎಂಡುವಾಗ ಸರಿ ಆಗ್ತದೆ ಮತ್ತೆ ಊಟ ಮಾಡಲಿಕ್ಕೆ. ಗಮ್ಮತ್ ಅಂದಂದು ಏಮಂತ ಈರ್ನ ಕೇನೊಂದು ಉಲ್ಲೇರು ಓಲೇರು ಅಕುಲು ಇರೇನು ಕೇನೊಂದು ಉಲ್ಲೇರು ಓಲೇರು ಅಕುಲು ಒಂದು ಏರು. ಮಧ್ಯಾಹ್ನ ಎಂತ ಕಜಿಪು ಸಿಸ್? ನನ್ಗ ಮಧ್ಯಾಹ್ನ ಅಂದ ಆಲ ಬಂದಿಜಿ ನೀ ಕ್ಯಾಟ್ರಿಂಗ್ ಬೇರೆ ಇರ್ತದೆ. ಅಂಚ ಬಿರಿಯಾನಿ ಉಂಡು. ಬಕ್ಕ ಅಮ್ಮ ಎಲೆ ಎಲೆ ಕೊಲ ತರದೆ ತೊಂದೆ ಐತ ರಸ ಮಲ್ಪುವೆರಿಗೆ ಬಕ್ಕ ಬತ್ತು ಕೋಣ ಬಂಡೆ ಅಂಚ. ನಿಮ್ಮ ಲೈವ್ ಆನ್ ಮಾಡಿ ಬೇಗ ಡಬ್ಲ್ಯೂ ಎಚ್ ಇನ್ಕ್ರೀಸ್ ಆಗುತ್ತೆ ಸಿಸ್. ನನಗೆ ಬೇರೆ ಇದು ಹಸ್ಬೆಂಡ್ ಕೆಲ್ಸಕ್ಕೆ ಹೋಗ್ತಾರಲ್ಲ, ಆಗ ಕೊಂಡೋಗ್ತಾರೆ ಅವರು. ಬಂದ್ರೆ ಸ್ವಲ್ಪ ಇಡ್ತೇನೆ, ಆನ್ ಇಡ್ತೇನೆ ಸಿಸ್. ಮತ್ತೆ ಇಲ್ಲದಿದ್ರೆ ನನಗೆ ಮೊಬೈಲ್ ಇರೋದು ಒಂದೇ, ಆಗ ಕಷ್ಟ ಆಗ್ತದೆ. ಹಸ್ಬೆಂಡ್ ಕೆಲಸದಿಂದ ಬಂದ್ರೆ ಸ್ವಲ್ಪ ಆನ್ ಇಡ್ತೇನೆ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಗಿರಿಜಾ ಸಿಸ್. ರಾಕ್ಷಸಿಸ್ ಕೂಡ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you, thank you, thank you. ಎಲ್ಲರಿಗೂ ಕೂಡ thank you. ಇವತ್ತು ಲೈವ್ ಮಾಡುದಿಲ್ವಾ ಗಿರಿಜಾ ಸಿಸ್? ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಇಲ್ಲ ಇಲ್ಲ, ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಯಾವುದಿಲ್ಲ. ರಕ್ಷಸಿಸ್ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ, thank you. Hemant ಅವರು ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಸಿಸ್ ಕೂಡ ವೆಸ್ಟ್ ಅಂತ ಹೇಳ್ತಾ ಸಪೋರ್ಟ್ ಇದ್ದಾರೆ. Thank you, thank you. Girija sis, live ಮಾಡ್ತೀರಾ ಈಗ 2 ಗಂಟೆಗೆ? ನಿಮ್ದು 2 ಗಂಟೆಗೆ ಅಲ್ಲ ಲೈವ್? ಅದುವೇ ಕಷ್ಟ ಆಗುದು, ಯಾವುದಿಲ್ಲ ಅಲ್ಲ. ಒಂದೇ ಮೊಬೈಲ್ ಕೂಡ ಒಂದೇ ಇರುದು. ಟಿವಿ ಉಂಟು, ಟಿವಿಯಲ್ಲಿ ಯೂಟ್ಯೂಬ್ ಬರ್ತದೆ, ಇಡ್ತೇನೆ ಟಿವಿಯಲ್ಲಿ. ಆದರೆ ಏನು ಗೊತ್ತಾ, ಮಕ್ಕಳಿರುವಾಗೆಲ್ಲ ಇಡ್ಲಿಕ್ಕೆ ಆಗುದಿಲ್ಲ, ಅವರು ನೋಡ್ತಾರೆ ಸಿಸ್. ವೀಕ್ಲಿ ಒನ್ಸ್ ಅಷ್ಟೇ ಸಿಸ್. ವೀಕ್ಲಿ ಒನ್ ಒನ್ ಒಂದು ಒಂದು ಸಲ ಮಾಡುದಾ? ಓಕೆ ಓಕೆ. ವಿಡಿಯೋ ಹಾಕ್ಬೇಕಲ್ಲ, ದಿನಾಲು ವಿಡಿಯೋ ಹಾಕ್ಬೇಕು. ಇವತ್ತು ಹಾಕಿದ್ದೀರಲ್ಲ, ನೋಡಲಿಲ್ಲ, ಮತ್ತೆ ನೋಡ್ತೇನೆ. ಅಪ್ಪಗ ಗಮ್ಮತ್ ಸಿಸಿನಿ ಜಾಲಿ ಅನ್ನ ಬರ್ಪೆ ಸಿಸ್. ಬಲೆ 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 ಶಾಂತಿ ಸಿಸ್ ಮಾತೆಲ್ಲ ಬಲೆ ಉಣ್ಕ ರಡ್ಡು ಉಣ್ಕ ಬಯ್ಯಡ್ ಕೂಡ ಬೇತೆ ಮಲ್ಪುಗ. ಎನ್ನ ಲ್ಯಾಪ್ಟಾಪ್ ದ ಮುರನಿ ಪಾಸ್ವರ್ಡ್ ಮರತು ಬೊಕ್ಕ ರೀಸೆಟ್ ಮಲ್ತೀನಿ. ಓ ದೇವರೇ, ಮೇಯ್ನ್ ಪ್ರಾಬ್ಲಮ್ ಒಂದು ಪಾಸ್ವರ್ಡ್ ಮರೆಪುನನೇ ಪ್ರಾಬ್ಲಮ್. ಸಾಕಾಗಿದೆ ಸಿಸ್ ವೈಟಿ. ಹೌದೌದು ಗಿರ್ಜಾ ಸಿಸ್. ಇದೊಂದು ಡಬ್ಲ್ಯೂ ಎಚ್ ಆದ್ರೆ ಮತ್ತೆ ನಾವು ಕೂಡ ಅಷ್ಟೇ, ವಾರಕ್ಕೊಮ್ಮೆ ಹೀಗೆ ಬರುದು. ನೋಡ್ಬೇಕು ಮತ್ತೆ, ನಮ್ದು ಆಗ್ಬೇಕಲ್ಲ. ನಮ್ದು ಆಗ್ಲಿಕ್ಕೆ ಇನ್ನು ಎಷ್ಟು ಟೈಮ್ ಉಂಟು? ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಗಿರಿಜಾ ಸಿಸ್. ಈಗ ಸ್ವಲ್ಪ ಆರಾಮ ಅಂತಲ್ಲ ಗಿರಿಜಾ ಸಿಸ್? ಲೈವ್ ಇಲ್ಲಲ್ಲ ಅಲ್ಲ, ಅಪರೂಪಕ್ಕೆ ಲೈವ್ ಮಾಡುದಲ್ಲ ಅಲ್ಲ, ಸ್ವಲ್ಪ ಆರಾಮ ಆಗ್ತದೆ ಅಲ್ಲ. ಮತ್ತೆ ಒಂದೊಂದು ಗಂಟೆ ಲೈವ್ ಅಲ್ಲಿ ಕುತ್ಕೊಳ್ಬೇಕಲ್ಲ, ಬೆನ್ನು ನೋವು ಕೂಡ ಆಗ್ತದೆ. ಅಂದ್ ಅವು ರೀಸೆಟ್ ಮಲ್ಪೆರೆ ಕೊರ್ದು ಪೊಕ್ಕಡೆ ಕಾಸೈಕ್ ವೇಸ್ಟ್ ಆಣ ಅಂದಿ ಯಶ ಇತ್ತೆ ಬೇತೆ ಪಾಡ್ಯಾರ ಪಾಸ್ವರ್ಡ್. ಬಂಗಾನೆ ಮಾರ್ರೆ, ಪಾಸ್ವರ್ಡ್ ನೆನಪಿಜ್ಜಿರಲ್ಲ, ಅವಲ ಬಂಗಾನೆ. ಟೈಮ್ ಆದ್ರೆ ಆನ್ ಮಾಡ್ತೇನೆ ಸಿಸ್ ನಿಮ್ಮ ಲೈವ್. ಓಕೆ ಓಕೆ ಗಿರಿಜಾ ಸಿಸ್, ಟೈಮ್ ಇದ್ರೆ ಮಾಡಿ. Okay okay, thank you so much Girija sis. ಅಂದು ಬೇತೆ ಪಾಡಿನಿ ಅಂತ ಹೇಳ್ತಾ ಇದ್ದಾರೆ ಅನೀಶ್. ನಂದು ವೈಫೈ ನೋ ಸಿಸ್. ನಮ್ಮದು ವೈಫೈ ಉಂಟು, ವೈಫೈ ಉಂಟು. ಟಿವಿ ಒಮ್ಮೊಮ್ಮೆ ನಾನು ಇಡ್ತೇನೆ, ಬೇಗ ಇದ್ದರೆ ಇಡ್ತೇನೆ. ಮತ್ತು ಮಕ್ಕಳು ನೋಡ್ತಾರೆ, ಹಾಗೆ ಮತ್ತು ಹಸ್ಬೆಂಡ್ ನೋಡ್ತಾರೆ. ಅವರು ಕೂಡ ಟಿವಿ ನೋಡ್ತಾರಲ್ಲ, ಅವರು ಹಿಂದಿ ಎಲ್ಲ ನ್ಯೂಸ್ ಎಲ್ಲ ನೋಡ್ತಾ ಇರ್ತಾರೆ. ಹಾಗೆ ಕಷ್ಟ ಆಗ್ತದೆ ಸ್ವಲ್ಪ. ಅವ್ರದ್ದು ಮೊಬೈಲ್ ಇದ್ದರೆ ಮೊಬೈಲ್ ಆನ್ ಇಡ್ತೇನೆ. ಹಾಗೆ ಮೊಬೈಲ್ ಆನ್ ಇಟ್ಟರೆ ಏನು ಪ್ರಯೋಜನ ಏನು ಗೊತ್ತಾ? ಗಡಿ ಗಡಿ ಕಾಲ್ ಬರೋದು, ಅದು ಅಲ್ಲಿಗೆ ಎಂಡಾದರೆ ಅಲ್ಲಿ ಇರ್ತದೆ. ಹಾಗೆ ಅದು ಕಷ್ಟ ಆಗುದು. ಹೇಮಂತ್ ಪರಬು ಪರಬು ತೋಜುಲತ ಪರಬುಲಕ ಹೇಮಂತ್. ಹಾ, ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಗಿರಿಜಾ sis. Thank you, thank you. Hemant ಒನಸ್ ಮಾಡ್ತಾರೆ. ಎಳೆಯ ಮೇಲೆ ಎಳೆದು. ನೆಟ್ವರ್ಕ್ ಇಲ್ಲದಿದ್ರೆ ಅದು ಕೂಡ ಇರುವುದಿಲ್ಲ, ವೈಫೈ ಕೂಡ. ಕರೆಂಟ್ ಇದ್ರೆ, ಇಲ್ಲದಿದ್ರೆ ಇಲ್ಲ. ಹಾಗೆ ಕರೆಂಟ್ ಇಲ್ಲದಿದ್ರೆ ವೈಫೈ ಕೂಡ ಹೋಗ್ತದೆ. ವನಸಾಂಡ್ ಏತು ಪನ್ಪುನಿ ಏತು ಪನಿ ತುಕ ಏತು ವನಸುನಿಯರ ನೀರು ಕರ ಉಡ್ಚ ಏಪ ಮುಟ್ಟ ಕರ ಉಡ್ಚಿ ತುಲೆ ಆತ ನೀರು ಪನೋಡೆ ಅನಿಕೆ ಎಣ್ಣೆ ಮುಟ್ಟಡ. ವನಸಾಂಡ ವನಸಾಂಡ ವನಸಾಂಡ. ಅನೀಶ್ ಉಲ್ಲರಿ? ಅನೀಶ್, ಅನೀಶ್ ಉಲ್ಲರ? ಪಿನ್ನು ದೆಪ್ಪೊಡ. ಎಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. ಗಿರಿಜಾ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you Girija sis, thank you so much. Thank you, thank you, thank you. Song ಬರಡು ಸಿಸ್, ಸಾಂಗೆ ಸಾಂಗ್ ಪೂರ ಪಂತಿನ ಉಪ್ಪುಂಡು ಮೇರೆ. ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ. ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ. ಹೇಳುವುದು ಏನು ಉಳಿದು ಹೋಗಿದೆ, ಹೇಳಲಿ ಹೇಗೆ ತಿಳಿಯದಾಗಿದೆ. ನೋವಿನಲ್ಲಿ ಜೀವ ಜೀವ ಅರಿತ ನಂತರ ನಲಿವು ಬೇರೆ ಏನಿದೆ, ಏಕೆ ಅಂತರ? ನಿನ್ನ ಹಾಡಿನಲ್ಲಿ ಕಾತರ, ಒಂದೇ ಸಾರಿ ನೀ ಕೇಳೆಯ ಈಶ್ವರ. ಮನಸ್ಸಲ್ಲಿ ಚೂರು ಜಾಗ ಬೇಕಿದೆ, ಕೇಳಲಿ ಹೇಗೆ ತಿಳಿಯದಾಗಿದೆ. ಕಣ್ಣು ತೆರೆದು ಕಾಣುವ ಕನಸೇ ಜೀವನ. ಸಣ್ಣ ಹಠವ ಮಾಡಿದೆ ಹೃದಯ ಈ ದಿನ. ಎದೆಯ ದೂರವಾಣಿಯ ಕರೆಯ ಲಿಂಗನ ಕೇಳು ಜೀವವೇ, ಏತಕೀ ಕಂಪನ? ಹೃದಯವು ಇಲ್ಲೇ ಕಳೆದು ಹೋಗಿದೆ, ಹುಡುಕಲೇಬೇಕು ತಿಳಿಯದಾಗಿದೆ. ಗಿರಿಜಾ ಸಪೋರ್ಟಲ್ಲಿದ್ದಾರೆ, ಶಾನ್ಸಿ ಸಪೋರ್ಟಲ್ಲಿದ್ದಾರೆ. ಹೇಮಂತ್ ಬರ್ಬಿ ದಾದ ಸಾಂಗ್ ಅವು ಒಂದು ಪುನೀತ್ ರಾಜ್ಕುಮಾರ್ನ ಸಾಂಗ್ ಐಕ್ ಪುರ ದಾದ ಪುರ ಪಂಡಲ್ಲಿ ಸೋ ಕುಡಿಕೆ ಬಿ ಕೊಡ್ದಿಕ್ಕೆ ನೋಡವು ಗೊತ್ತಾಂಡಿ. ಶಾಂತ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಮತ್ತು ಹೇಮಂತ್ ಸಪೋರ್ಟಲ್ಲಿದೆ, ಗಿರಿಜಾ sis support. Thank you, thank you Hemant. ಅವ್ದಾದ ಗೊತ್ತನೆ, ಅವ್ದಾದ ಗೊತ್ತನೆ. ಅಕ್ಲೆ ಜನಕ್ಕೆ ಹೀರೋ ಇಲ್ಲ, ಹೀರೋಲ ಹೀರೋಯಿನ್ ಕಂಡನ್ ಬಿಡಿದು ಉಪ್ಪೇರು. ಅಕ್ಲೆ ಜನ ಡೈವರ್ಸ್ ಆಪುಂಡು. ಅಪ್ಪಗ ಅಲ್ಲಿಗೆ ಮನಸ್ಸು ಉಪ್ಪುಜಿ. ಫಸ್ಟ್ ಗಾಲಿಗೆ ಉಪ್ಪಲ್ ಡೈವರ್ಸ್ ಆಂಡಲೆ ಮನಸ್ಸು ಉಪ್ಪು ಜೊತೆ. ಅಪ್ಪಗ ಅಲ್ಲ ಮನಸ್ಸ ಮನದ ಆಳದಿಂದ ಬರುವಂತಹ ಹಾಡು ಇದು ಗೊತ್ತಾಂಡಿ. ಇದೀಗ ಅರ್ಥ ಪೂಜ ಪೂರ ಒಂದು ಪಂಡ್ರೆ ಪಂಡೆ ಹೆಂಗೆ ಸಾಕ. ಶಾನ್ಸಿ ಸಪೋರ್ಟ್ ಇರಲಿ, ಗಿರಿಜಾ ಸಿ ಸಪೋರ್ಟ್ ಇರಲಿ. Thank you, thank you, thank you, thank you ಶಾನ್ಸಿಸ್. ಶಾನ್ಸಿಸ್ ಕಜಿಪ್ ದಾದಿ. ಶಾಂತ ಸಿಸ್ ಕಜಿಪ್ದಾದೆ. ಯಾನ್ ಏಪ ಏಪ ಬರ್ಪಿನದೆ ಲೈವ್ಗು ಬನ್ನಾಗ ಒಂದಿಜ್ಜಿ ಜನ ಇಜ್ಜೇರು. ಅನೀಶ್ ಹಿಂದಿ ಪದ್ಯ ಪಲ್ಲೆ ಪನ್ನೊಂದುಲ್ಲೆ. ಹಿಂದಿ ಓವು ಈ ಪದ್ಯ? ಹಿಂದಿ ಓವು ಪದ್ಯ ಪನ್ನೊಡು ಪಲ್ಲೆ? ಒಂಜಿ ಪದ್ಯ ಪಾಡ್ಲೆಗೆ ಅನೀಶ್, ಒಂಜಿ ಪದ್ಯ ಪಾಡ್ಲಿ ತುಕ ಗೊತ್ತಿ. ಏತ್ ಪಂಡಲ ಅರ್ಥ ಆಪುಜಿ ಸಿಸ್. ಅವ್ವೇ ಐಕ್ ಅರ್ಥನೇ ಆವದ್ದು ಸತ್ಯ. ಅವು ಏಮಂತ ಓವುಲ ಅರ್ಥ ಆಪುಜಿ. ಅಲೆ ಕೋರಿ ಬತ್ತವಂತ ನೇನೆ ಕಜಿಪುಗ ಕಜಿಪು ಆತ್ರ ಅವ್ಲು ಕೋರಿ ಬೈದುಲಿ ಕೋರಿ ಆತವು. ಹಾ, ಕಟ್ಟಗ ಹೋಪರ. ಸೂಪರ್ ಸಪೋರ್ಟ್ ಇದ್ದಾರೆ ಗಿರಿಜಾ sis. Thank you Girija sis, thank you so much Girija sis. Dollar ಎಷ್ಟಾಯ್ತು ನಿಮ್ದು? ಆಗ್ತಾ ಇದೆಯಾ? ಡಾಲರ್ ಆಗ್ತಾ ಇದೆಯಾ? ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you Girija sis, thank you so much. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ, ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲಿ ನೀ ಹೀಗೆ ಬಂದಾಗಲೇ. ಕಜಿಪು ಬೋ ಕಜಿಪುಗು ಬೋಡ ಬೊರ್ಚಿ ಬಾತುಕೊಳ್ಳಿ ತಿಲ್ನೆ ಇದೆ. ಎಟ್ಟಿ ಸಾರು, ಎಟ್ಟಿ ಸಾರು ಸೋಕಾಪುಣಿಗೆ ಮುಂದಕ್ಕೆ ಹೋಗಲ್ಲ ಸಿಸ್ ಡಾಲರ್. ಹೌದಾ ಗಿರಿಜಾ ಸಿಸ್? ನಮ್ಮ ಡಬ್ಲ್ಯೂ ಎಚ್ಗಿಂತ ಇದು ಕಷ್ಟವ ಅಂತಲ್ಲ ಡಾಲರ್ ಮಾಡೋದು. ಡಬ್ಲ್ಯೂ ಎಚ್ ಹೇಗೋ ಆದ್ರೂ ಆಗ್ತದೆ ಕಾಣ್ಬೇಕು, ಈ ಡಾಲರ್ ಕಷ್ಟ ಕಾಣ್ಬೇಕಲ್ವಾ? ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ. ನಿಮಗೆ ಗೂಗಲ್ ಆ್ಯಡ್ಸೆನ್ಸ್ ಬರ್ತಾ ಬಂತಾ ಗಿರಿಜಾ ಸಿಸ್? ಗೂಗಲ್ ಆ್ಯಡ್ಸೆನ್ಸ್ ಬಂತಾ? ಪಿನ್ ಬಂತ ಪಿನ್? ಯಾನ್ ಇತ್ತೆ ಜೆಪ್ಪೆ ಅವು ಸಾಂಗ್. ಆ ಜಪ್ಲಿ ಜಪ್ಲಿ ಹೇಮಂತ್ ಓಲರ್? ಹಾಡು ಕೇಳ್ತಾ ಇದ್ದೆ ಸುಂಟರ ಗಾಳಿ ಅಂತೇಳಿ. ಹಾಯ್ ಸುಂಟರ ಗಾಳಿ, welcome. ಸುಂಟರ ಗಾಳಿ, ಕಾಫಿ ಆಯ್ತಾ? ಕಾಫಿ ಅಂತೆ, ಊಟ ಆಯ್ತಾ? ನನಗೆ ಕಾಫಿಯೇ ಬರುದು ಮಾರೆ ಸುಂಟರ ಗಾಳಿ. ಏನು ಗೊತ್ತಾ, ಬೆಳಿಗ್ಗೆ ಲೈವ್ ಅಲ್ಲ ನಂದು, ಹಾಗೆ ಅದುವೇ ಬಾಯಿಪಟ್ಟಾಗಿ ಹೋಗಿದೆ. ತುಂಬ ಕಷ್ಟ ಸಿಸ್. ಹೌದಲ್ಲ? ಅಪ್ಲೈ ಮಾಡಿದ್ದೇನೆ. ಓಕೆ ಓಕೆ ಕಿರಿಜಸ್, ಬೇಗ ಬರಲಿ ಪಿನ್. ಬೇಲೆ ಇಜ್ಜೆ ಹೇಮಂತ್? ಹೇಮಂದಿನಿ ರಜೆಗೆ. ರಜೆ ರಜೆ ಗೋಳಿ ಪಜೆ ಗೋಳಿ ಪಜೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಿಗೆ ನೀ ಹೀಗೆ ಬಂದಾಗಲೇ, ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ. ಸುಂಟರಗಾಳಿ ಊಟ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಎಂತ ಸ್ಪೆಷಲ್ ಸುಂಟರಗಾಳಿ? ಪ್ರೀತಿ ಸಿಸ್ ಬರ್ತೀರ. ಹಾಯ್ ಪ್ರೀತಿ ಸಿಸ್, ಎಂಚೊಲ್ಲರು? ಹಾರ್ಟ್ ಕೊರೊಂದುಲ್ಲೇರು. Thank you Preethi sis. ಒನಸಾಂಡೆ ಪ್ರೀತಿ ಸಿಸ್, ದಾದ ಕಜಿಪು? ಗಾಳಿ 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 ಸುಂಟರ ಗಾಳಿ. ಶಾಂತಿಸ್ ಪನೊಂದುಲ್ಲೇರು. ಹಾಯ್ ಶಾಂತಿಸ್ ಪನೊಂದುಲ್ಲೇರು. ಹಾಯ್ ಪ್ರೀತಿ ಸಿಸ್. ಹಾಯ್ ಹೇಮಂತ್ ಪನೊಂದುಲ್ಲೇರು. ಅಲ್ಲಿ ಹೇಮಂತ್, ಪ್ರೀತಿ ಸಿಸ್ ಬರ್ತೀನಿ ಇತ್ತೆ. ಪ್ರೀತಿ ಸಿಸ್ ಇರಣೆ ಹೇಮಂತ್ ಸಿಸ್ ಓಲೇರು. ಒನಸಾಂಡೆ ಪ್ರೀತಿ ಸಿಸ್, ದಾದಿ ಕಜಿಪು ಕೇನೊಂದುಲ್ಲೇರು ಶಾಂತಿಸ್? ವನಸಾಂಡ ಸಿಸ್. ಇಜ್ಜಿ, ನನ ಅವಡು ನನ ಅವಡು. ಒಂಚೂರು ಲೈವ್ ಎಂಡ್ ಮತ್ತು 1 ಗಂಟೆ ಖಾಲಿ. ನಾನೊಂಜಿ ಒಂಜಿ ಅರ್ಧ ಗಂಟೆ ಅಲ್ಲ ಆತಿ. ಊಟ ಮಾಡಿದ ಮೇಲೆ ಒಂದೇ ಪ್ರಾಬ್ಲಮ್, ನಿದ್ದೆ ಬರುತ್ತೆ. ಅದು ಹೌದು, ಅದಕ್ಕೆ ನಾನು ಲೈವ್ ಎಂಡ್ ಆದ ನಂತರ ಊಟ ಮಾಡ್ತೇನೆ ಅಂತ. ವನಸಾಂಡ ಇಜ್ಜಿ, ವನಸಾತಿಜಿ ನಾನು ಅವಡೆನ್ನ ವನಸಾತಿಜಿ. ಶಾಂತಿ ಈರ್ನಾಡೆ ದಾದ ಸ್ಪೆಷಲ್ ಏ ಫ್ರಿಜ್ ಸಿಸ್ ಇನಿ? ಅಮ್ಮ ಎಂಚೊಲ್ಲೇರು? ಪಾತೆರಿಯರಾ? ಓನುಡು ವನಸ್ ಮಲ್ತೇರಾ? ಇಜ್ಜಿ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ಬೇನೆ ಉಂಡಿಗೆನೆ ಪ್ರೀತಿ ಸಿಸ್, ಬೇನೆ ಉಂಡ? ಹಾಯ್ ಶಾಂತ ಪ್ರವೀಣ್ ಅಕ್ಕ ಅಂತ ಹೇಳಿದ್ರೆ ಸುಂಟರ ಗಾಳಿ. ಕಂಚಲ ಫ್ರೈ ಅವೇಟ. ನಮ್ಮಗ್ ಬಾರಿ ಕಂಚಲ ಪಂಡ. ಎಂಕೊಂಚೂರು ದೂರ ನನ್ನ ಅಮ್ಮಗ್ ಮಸ್ತ್ ಇಷ್ಟ ಕಂಚಲ ಪಂಡ ಫ್ರೈ. चंदा है तू, मेरा सूरज है तू. ಹುಷಾರುಲ್ಲೇರು ಪಾತೆರಿಯರು ಆವ ಬೇನೆಪ್ಪತೆ ಆಪರೇಷನ್ ಬೇನೆ ಬೇನೆ ಉಪ್ಪುಂಡೆ. ಓ ನಡಪವೇರಿಗೆ. ಆ ನಡಪವೇರು ಅದೇ ನಡಪವೇರ್ನ ಜೋರು ಬೇನೆ ಆಪುಂಡಿಗೆ ಸೈಸೋ ನೋಡು ಅದೇ. ನನಗೆ ಗಾರ್ಲಿಕ್ ಚಿಕನ್ ಅದು ಯಾವುದು ಮಾರ್ರೆ? ಗಾರ್ಲಿಕ್ ಚಿಕನ್ ಅದು ಇದು ಬೆಳ್ಳುಳ್ಳಿ ಚಿಕನ್ ಅಲ್ವಾ? ಶುಂಠಿದ್ದ ಅತ್ ಇದು ಬೆಳ್ಳುಳ್ಳಿ ಚಿಕನ್ ಸರಿ ಅಲ್ಲ? ಬೆಳ್ಳುಳ್ಳಿ ಚಿಕನ್ ಆಗ್ಬೋದು. ಸುಂಟರಗಾಳಿ ಬೆಳ್ಳುಳ್ಳಿ ಚಿಕನ್, ಚಿಕನ್ ಬೆಳ್ಳುಳ್ಳಿ. ಇಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. Thank you ಪ್ರಿನ್ಸಿಸ್, thank you. ಯಾನ್ ಏಪ ಬರ್ಪಿನತೆ ಪ್ರಿನ್ಸಿಸ್ ಲೈವ್? ಜನ ಇಜ್ಜಿರ್ ಮಾತ್ರ, ಜನ ಇಜ್ಜಿರ್. ಸುಂಟರ್ಗ ನಿಮಗೆ ನೀಲಿ ಬೇಕವಾ, ಉಜಲ ಬೇಕಾ? ಕಂಚಲ ಇತ್ತಂಡ ಎಂಚಲ ಉನೊಲಿ ಅಂದು ಸುಂಟರ ಗಾಳಿ. ಕಂಚಲ ಇತ್ತಂಡ ಎಂಚಲ ಉನೊಲಿ. ನಿಮಗೆ ನೀಲಿ ಬೇಕಾದರೆ ನೋಡಿ, ಆಯ್ತಾ? ಇದು ಕಂಚಲ ಪುಳಿ ಮುಂಚಿಲ ಶೋಕ್ ಆಪುಂಡು. ಚೂರು ಬೆಲ್ಲ ಪಾಡೋಡು, ಲಾಯ್ಕ್ ಆಪುಂಡು. कबूतर जा जा जा, कबूतर जा। मैंने प्यार की पहली चिट्ठी साजन को दिया, कबूतर जा जा जा. ಅಂದು ಸುಂಟರಗಾಳಿ ವನಸು ವನಸ್ ವನಸ್ಸಿಗೆ ಬರೋಡ ಸುಂಟರಗಾಳಿ. ಆ ಪೋಯ್ ಪೋಯ್, ನಾನು ಕೇಳೋದಿಲ್ಲ. ಕೊಡಿಕೆ ಮನಸ್ಸಿಗೆ ಕೊಡಿ, ಇಲ್ಲಾಂದ್ರೆ ಬೇಡ. ಹಾಗೆಯಾ? ಕೊಡುವ, ಅದಕ್ಕೇನಂತೆ? ಇಣೆಯ ಮೇಲೆ ಇಳಿದು ಬಂತು. ಅದು ಎಲ್ಲರೂ ಹೀಗಿರುವಾಗ ನೀನು ಸ್ವಲ್ಪ ಇದು ಬೇರೆ ಕಾಣ್ತೀಯ, ಅದಕ್ಕೆ ಕೊಟ್ಟದ್ದಾಯ್ತಾ? ಬನ್ನಿ ಶಾಂತ ಪ್ರವೀಣಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಎಲ್ಲರೂ ಸುಂಟರಗಾಳಿಯ ಮನೆಗೆ ಹೋಗುವ. ಗಾರ್ಲಿಕ್ ಚಿಕನ್ ಉಂಟಂತೆ. Bye sis, bye Girija sis, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you Girija sis, thank you. ಬೇಗ ಡಾಲರ್ ಕಂಪ್ಲೀಟ್ ಆಗಲಿ ನಿಮ್ಮದು, ಬೇಗ ಇದು ಇದು ವೈಟಿಯಿಂದ ಹಣ ಬರಲಿ ನಿಮಗೆ. ಎಂಕ್ ಇಷ್ಟ ಇಜ್ಜಿ ಸಿಸ್ ಕಂಚಲ. ಎಂಕಲ ಚೂರು ದೂರ ಕಂಚಲ. ಪುಲಿ ಮುಂಚಿ ಚೂರು ಮಲ್ತನೆ, ಒಂಚೂರು ಬೆಲಪುರ ಪಾರ್ ಮಲ್ತರೆ ಶೋಕ್ ಆಪುಂಡು. ಒಂಚೂರು ತಿನ್ಪೆ ಆತೆ. ಬೊಕ್ಕ ಎಂಕಲ ಆತ್ ಪನ್ಪಿನಾತ್ ಇಷ್ಟ ಇಜ್ಜಿ. ಗೂಗಲ್ ಪೇನಲ್ಲಿ ಹಣ ಬಂದ ಹಾಗೆ ಬಂತು ನಿಮ್ ನಮ್ದು. ಆಗಿ ಗೂಗಲ್ ಪೇ ನೆನಪಿಸ್ತದೆ ನಮ್ದು ಎಲ್ಲ. ಶಾನ್ಸಿ ಸೂಪರ್ ಆಪುಂಡು, ಎಂಕ್ ಇಷ್ಟ ಅಂದ್. ಪ್ರೀತಿಸಿಗೆ ಏಪಲ ಕಂಚಲ ಉಪ್ಪುಂಡು, ಎಂಕ್ ಗೊತ್ತುಂಡು. ಆರ ಲೈವ್ ಹೊರ ಪನ್ಪೆರ್ ಎಂಕಿನಿ ಕಂಚಲ ಕಂಚಲ ಅತೆ. ಪ್ರೀತಿಸಿಗೆ ಮಸ್ತ್ ಇಷ್ಟ ಕಂಚಲ. ಎಂಕಲ ಚೂರು ದೂರ ಕಂಚಲ, ದೂರ ಅಂದೆ ಪ್ರೀತಿಸ್. ಪ್ರೀತಿ ಸತೀಶ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಸುಂಟರ ಗಾಳಿ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಲಚ್ಚು ಬ್ರೋ ಬತ್ತೇರು, ಬಾರಿ ಅಪರೂಪದಾರು ಲಚ್ಚು ಬ್ರೋ. ಕಂಚಲ ಇತ್ತಂಡ ಎಂಚಲ ಉನೋಲಿ ಬಂದು ಬರೋದಿಲ್ಲೇರು ಅಂದ್. ಇರೆಗ್ಲ ಇಷ್ಟನ ಲಚ್ಚು ಬ್ರೋ? ಎಂಕ್ಲ ಚೂರು ಶಾಂತಕ್ಲ ಚೂರು ದೂರ ಕಂಚಲ. ಸುಂಟರ ಗಾಳಿ ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ನಮಸ್ತೆ ಮಾಡ್ತಾ ಇದ್ದಾರೆ. ಲಚ್ಚು ಬ್ರೋ ವನಸ್ ಮಲ್ತಾರೆ. ದಾದ ಸ್ಪೆಷಲ್ ಇನಿ? ಸ್ಯಾಟರ್ಡೆ ಸ್ಪೆಷಲ್ ದಾದೆ? ಹಾಯ್ ಲಚ್ಚು ಬ್ರೋ ಪನೊಂದುಲ್ಲೆರ್. ಬಾರಿ ಅಪರೂಪ ಆತಿರಿಯ ಲಚ್ಚು ಬ್ರೋ, ಓಲ್ಲ ತೂವರೆ ಇಜ್ಜೆರ್. ಶಾಂತ ಸಿಸ್ ಹಾಯ್ ಪನೊಂದುಲ್ಲೆರ್ ಲಚ್ಚು ಬ್ರೋ. ಅಕ್ಕ ಪನೊಂದುಲ್ಲೆರ್. ಅಕ್ಕಲ ಈರ್ನ ಅಕ್ಕ ಬೈದೆರ್. ಪ್ರೀತಿ ಅಕ್ಕ ಈರ್ ಒಡೆ ಪೋತೀನಿ. ಪ್ರೀತಿ ಅಕ್ಕ ಬನ್ನಾಗ ಹೇಮಂತ್. ಹಾಯ್ ಲಚ್ಚು ಬ್ರೋ, ಓಲ್ಲರ್? ಎಂಕ್ಲೆನ ಪೂರ ನೆನೆಪಿಜ್ಜತೆ, ಕೋಪ ಪನೊಂದುಲ್ಲೆರ್ ಪ್ರೀತಿ ಸಿಸ್. ಅಂದ್ ಆರ್ ಪತ್ತನೆಜ್ಜಿ. ಬಾರಿ ಅಪರೂಪ ಆತೆರ್. ಏರಲ್ಲ ಲೈವ್ಡೆ ಅಂತ ತೂತುಜರೇನು. ಹೇಮಂತ್ ವನಸ್ ಮಲ್ತಾರ? ಪ್ರೀತಿ ಹಾಯ್ ಪನೊಂದುಲ್ಲೆರ್ ಲಚ್ಚು ಬ್ರೋ. ಇಂಕ್ ವಿಡಿಯೋ ಪಾಡ್ನಲ್ಲ ನೋಟಿಫಿಕೇಶನ್ ಬರ್ಪುಜಿ ಲಚ್ಚು ಬ್ರೋ, ತಾಯ ವಂಚ? ಬಿಸಿಯೇ ಪನೊಂದುಲ್ಲೆರ್. ವನಸ್ ಆಂಡ್ ಪನೊಂದುಲ್ಲೆರ್. ಎಂಚ ಉಲ್ಲರ್, ಒಲ್ಪ ಉಲ್ಲರ್ ಹೇಮಂತ್ ಕೇನೊಂದುಲ್ಲೆರ್. ನನ್ನ ಅಕ್ಕನ ಲೈವ್ ಆಗ್ತಾ ಉಂಟು, ನಾನು ಹೋಗ್ತೇನೆ ಆಯ್ತಾ? ಯಾರು ಸುಂಟರಗಾಳಿ? ಯಾರು ಅಕ್ಕ? ಜ್ಯೋತಿಸಾ? ಓಕೆ ಓಕೆ, ಹೋಗಿ ಬನ್ನಿ, ಹೋಗಿ ಬನ್ನಿ. ಕಿರಣ್ ಕುಮಾರ್ ಅವರು ಬಂದರು. ಮೂವಿ ಹೀರೋಯಿನ್ ಅವರೇ ಹಾಯ್, ಹಲೋ, ನಮಸ್ತೆ. ಹೇಗಿದ್ದೀರಿ ನೀವು? ನಾನು ಚೆನ್ನಾಗಿದ್ದೀನಿ. Sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ಪ್ರೀತಿ ಅಕ್ಕ ನೆಂಪಾಪುಂಡು ಏಪಲ ಅಂದಂದ ಹೇಮಂತ್ ಬತ್ತ ಪ್ರೀತಿ ಸ್ನೇಹಕೇನು. ಹುಷಾರುಲ್ಲರ ಹೇಮಂತ್ ಕೇಳಂದ್ರೆ. ಹಾಯ್ ಕಿರಣ್ ಬ್ರೋ ಪರಂದ್ರೆ. ಶಾಂತಿಸ್ ನನ್ನವರು ಬಂದರು. ನನ್ನವರೇ ಹಾಯ್, ಹೇಗಿದ್ದೀರಾ? ಊಟ ಆಯ್ತಾ? ಚಾನಲ್ ವಿಸಿಟ್ ಮಲ್ಪುಲೆ, ಬೊಕ್ಕ ಬರ್ಪುಂಡು. ಇತ್ತೆ ಯಾನ್ ಚಾನಲ್ ಪೋದು ಬರೋಡ? ಲಚ್ಚು ಲಾಗ್ ಚಾನಲ್ ಪೋದು ಬರ್ಪೆ, ಬೊಕ್ಕ ಬರ್ಪೆ ಚಾನಲ್. ಎಡ್ಡೆ ಎಡ್ಡೆ ಪೂರ ಮಲ್ತಿತ್ತರತೆ. ಚಾನಲ್ಗ್ ಬನ್ನಗ ನಮಕ್ ಚಿಕನ್ ಫ್ರೈ ಅಂಚ ಪೂರ ಬೋಡು ತೂವೆರೆ. ಕಿರಣ್ ಬ್ರೋ ಹಾಯ್. ಎಂಚೊಲ್ಲಾರು ವನಸಾಡಕಿನದಲ್ಲೇರು. ನನ್ನವರು ಲೈಕ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ. ಸಂಪು ಎಲ್ಲಿ? ಸಂಪು ಇಲ್ಲ, ಸಂಪು ಬರಲಿಲ್ಲ, ಬೇಲೆಗೆ ಹೋಗಿದ್ದಾರೆ. ಪ್ರೀತಿ ಸಿಸ್, ಹೇಮಂತ್ ಬಂದು ಆಡ್ಕೊಳ್ಳೋದಲ್ಲೇರೆ. ಶಾಂತ ಸಿಸ್ ಹಾಯ್, ಹೇಳು, ಹೇಗಿದ್ದೀರಾ ನೀವು? Good afternoon and sweet days, all is happy ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್ ಬ್ರೋ. ನಾನು ಚೆನ್ನಾಗಿದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ ನನ್ನವರು. ಭಾರಿ ಅಪರೂಪ ನನ್ನವರು. ಹೇಮಂತ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ನನ್ನವರು. ಸಿಸ್ ಹಾಯ್, ವನಸಾಂಡ ಲೇರು. ಪ್ರೀತಿ ತಂಗಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನನ್ನವರು. ಯಾನ್ ಸೌಖ್ಯ ಕಿರಣ್ ಬ್ರೋ, ಈರು ಎಂಚ ಉಳ್ಳಾರು? ಲೈವ್ಗೆ ಒಂದು ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಮಾತೇನಲ್ಲ ವನಸಾಂಡ ಕಜಿಪುದಾದಂದು ಒರಿ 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 ಪನೊಂದು ಪೋಲೆ ಪನಂದಿನ ಪೂರ. ಪ್ರೀತಿ ಸಿಸ್ಟರ್ ಹಾಯ್, ಹೆಲೋ, ನಮಸ್ತೆ, ಹೇಗಿದ್ದೀರಾ ನೀವು? Sweet days, all days happy your life. ಯಾನ ಸೌಖ್ಯ, ಈರೇನ್ ಚೊಲ್ಲರು? ವನಸಾಂಡ ಈರ್ನ ವನಸುಗ ಸ್ಪೆಷಲ್ ದಾದೆ ಈರೆಗ್ ಪೂರ ಒಂಜೆಟೆ ಮುಗಿತುಂಡು. ಹಾ ಕಿರಣ್ ಬ್ರೋ ಪನೊಂದುಲ್ಲೇರು. ಪ್ರೀತಿ ಅಕ್ಕ ಒಲ್ಪೊಲ್ಲಾರು? ಅಪರೂಪ ಪನ್ಪರತೆ ಈರ್ ಎನನದು. ದುರ್ಗಾ ಸಿಸ್ ಆಂಡ ಇರೆಗ್ ಮುರಣಿ ತರೆಬೇನೆ ಇತ್ತುಂಡತ. ಆಂಡಲ ಲೈವ್ ಮಲ್ತಂದ ಮಲ್ತರತೆ ಬೊಕ್ಕ ಲೈವ್ ಮಲ್ತದ ಜೆಪ್ಪು ಪಂಡ. ಓ ದೇವ, ಬೈದಿತ್ತಾರೆ ಈರಪಗ ಅಂದಿ. ಅಪಗ ತರೆಬೇನೆ ಇತ್ತುಂಡು ದಾದ ಅನ್ಪುಂಡು. ತರೆಬೇನೆ ಇತ್ತುಂಡು ಪಂಡ ದಾದ? ತರೆಬೇನೆ ಒಂಜಿ ಮಾತ್ರೆ ತಂದು ಬೈದಿನಿ. ಇಜಿಡ ಕುಲ್ಲೆರ ಆತಂದು ಅವು ಶೀತ ಆದ್ ತರೆಬೇನೆ ಅಂಚ ಮಾತ್ರೆ ಕೊಂತೆಂತೆ ಕಮ್ಮಿ ಆವೊಂದು ಬತ್ತುಂಡು. ಬೊಕ್ಕ ಪೋದುಂಡತಿ ರಡ್ಡ್ ಚೂರು ದಾಲ ದೋಸೆ ತಿಂದು ಜೆತ್ತಿನಿ. ಬೊಕ ಇಲ್ಲಡುಲ್ಲೆ ಮಂತ್ ವನಸ್ ಮಲ್ಪೊಡಿತ್ತ. ಅಂಚ ನೀರ್ ಬೈದಿತ್ತರು ಅತೆ, ಹೈಡಿಡಿತ್ತರ್ ಮಾತ್ರ. ಹರಿಣ ಸಿಸ್ ಬರ್ತೀರಾ? ಹಾಯ್ ಹರಿಣ ಸಿಸ್, welcome. ಒಂದು ನಿಮಿಷ. ಹರಿಣ ಸಿಸ್ ಆಯ್. ಆಂಡಿಯ ವನಸ್ ಪನೊಂದುಲ್ಲೆರ್ ಹರಿಣ ಸಿಸ್. ನಿಮ್ಮ ವನಸಾಂಡ ಪ್ರೀತಿ ತಂಗಿ ಅಂತ ಹೇಳ್ತಿದೆ ನನ್ನವರು. ಪ್ರೀತಿ ಅಕ್ಕ ನಂಬರ್ ಪನ್ಲೆ. ನಂಬರ್ ಪನ್ಪುಜಿರಾರು ಒಡೆ ನಂಬರ್? ನಂಬರ್ ಇಜ್ಜಿ. ಹಾಯ್ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ವಾಟ್ಸಪ್ ಬೋರ್ಡು ವಾಟ್ಸಪ್ ದಾಯ್. ಹರಿಣ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಹರಿಣಿ ಸಿಸ್ ಪನೊಂದುಲ್ಲೆರ್. ಹೇಮಂತ್ ನಂಬರ? ನಂಬರ್ ಬಿಲ್ಕುಲ್ ಕೊಡ್ಲಿಕ್ಕಿಲ್ಲ ಇಲ್ಲಿ. ಹಾಯ್ ನನ್ನವರೇ ಅಂತ ಹೇಳ್ತಾ ಇದ್ದಾರೆ. 180ಗೆ ನಂಬರ್. ಶಾಂತಿ ಸ್ವರಸಾಂಡೆ ಈನ ಮನಸ್ಸಿಗೆ ಸ್ಪೆಷಲ್ ದಾದ. ಸೌಖ್ಯ, ಚೊಲ್ಲರು? ಅಲ್ಪ ವೆದರ್ ಎಂಚ ಉಂಡು? ಶಾಂತಿ ಮನದಲ್ಲಿ. ಊಟ ಆಯ್ತಾ ಹರಿಣಿ ಸಿಸ್? ನಿಮ್ಮ ಊರು ಯಾವುದು? ಓಕೆ, ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಲಚ್ಚು bro, thank you so much. ಬರ್ತದೆ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ತೀನಿ, thank you. ಇಂಚನೆ ಏಪಲ ಬರಂದುಪ್ಲೆ, ಎಂಕಡ ಪಾತಿರೊಂದುಪ್ಲೆ. ಅಪ್ಪಗೆ ಎಂಕ್ಲೆ ಗೊತ್ತಾಪುಂಡು ಈರ್ ಬೈದಾರಂದು. ಇಜಿನ ಈ ರೈಡ್ ಉಂತು ಎಂಕ್ಲೆ ಬಿಲ್ಕೂಲ್ ಗೊತ್ತಾಪುಜಿ ಈರ್ ಬೈದಿನ. ಅಂಚ ಎಂಕಳ ಬತ್ತು ಒಂಜಿ ರಡ್ಡು ಪಾತೆರ ಪಾತೆರ ಇಂಚನೆ ಒಂಜಿ ಸಪೋರ್ಟ್ ಕೊರ್ಲಿ ಇರ್ನ. Thank you so much. Hemant number ಆಪುಜಿ ಕೊರ್ರೆ. ಇರಡೆ ಯಾನ್ ಲೈವ್ಡೆ ಪಾತೆರ್ವೆ ಪನೊಂದುಲ್ಲೆರ್. ಅಂದಂದು ಆಯ್ತು ನನ್ನವರೇ ನಿಮ್ಮದು. ಹರಿಣಿ ಸಿಸ್ ದಾದೆ ಕಜಿಪು ದಾದೆ ಸ್ಪೆಷಲ್ ದಾದ ಮಲ್ತಾರೆ? ಚಳಿ ಜೋರು ಕಿರಣ್ ಬ್ರೋ, ವನಸ್ ಆವೊಡಾತೆ. ಎಟ್ಟಿ ಸಾರ್ ಇರೆಗ್ ದಾದೆ ಓಯ್ ಪನೊಂದುಲ್ಲೆರ್ ನನ್ನವರು. ಕೂ ಅಂತ ಹೇಳಿದೆ. ಇನ್ಸ್ಟಾಗ್ರಾಮ್ ಬಲೆ. ರಾಜೇಶ್ ಆಚಾರ್ಯ ಅವರು ಬಂದು ಲೈಕ್ ಕೊಟ್ಟೆ ಅಂತ ಹೇಳಿದೆ. ಪ್ರೀತಿ ಸಿಸ್ಟರ್ ಮರೆತರೆ ನಾನು ಇಜ್ಜಿಜ್ಜಿ ಮರೆತುಜೆರ್. ನಿಯಾ ಅಕ್ಕ ಓಲ್ಲೇರು? ಉಲ್ಲೇರು ಉಲ್ಲೇರ? ಪೋದು ಬಲೆ, ಪೋದು ಬಲೆ. ನನ್ನವರೇ ಸಿಸ್ ವನಸಾಂಡ ಇಡ್ನ ಏರೇನ ಲೆಪ್ಪುನು. ಹೇಮಂತ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಅರಿನ ಸಿಸ್ ಕಿರಣ್ ಮಿತ್ತು ತೂಲೆ ಎಕ್ಕಡ್ ಪಾತೆರಿಯೇ ಪನೊಂದುಲ್ಲೇರು. ಬಾಯಿ ಲಚ್ಚು ಪನೊಂದುಲ್ಲೇರು. ಮಟನ್ ಮಟನ್ ಎದ್ದೆಂಕ್ ಟುಡೇ ಸ್ಪೆಷಲ್ ಶಾಂತ ಸಿಸ್ ಅಂದ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಹರಿಣ ಸಿಸ್. ನನ್ನ ಊಟ ಆಯಿತು ಹರಿಣ ಸಿಸ್. ನಿಮ್ಮ ಊರು ಯಾವುದು? ನಿಮ್ಮ ಊರಲ್ಲಿ ಮಳೆ ಇದೆಯಾ ಅಂತ ಕೇಳ್ತಾ ಇದ್ದಾರೆ. ಸೋಯಾಬೀನ್ ಕೋಡೆನೆ ಒಂದು ಮಲ್ದಿನಿ, ಮಶ್ರೂಮ್ ಕೋಡೆ ಮಲ್ದಿನಿ ಇದು. ಶಾಂತ್ ಸಿಸ್ ದಾದೆ ಕಜಿಪು? ಹೇಮಂತ್ ಬಾಯ್ ಪನೊಂದುಲ್ಲೇರು. ಅಂದೆ ಪ್ರೀತಿ ಸಿಸ್ಟರ್ ತೂತುಜಿ, ಸಾರಿ ಅವೇ ಪನೊಂದುಲ್ಲೇರು. ಎಟ್ಟಿ ಸಾರ್ ಪ್ರೀತಿ ಸಿಸ್. ಕಿರಣ್ ಹುಷಾರುಲ್ಲರೇ? ಈಗ ಮಳೆ ಮಳೆಯೇ ನನ್ನವರು. ಈಗ ಚಳಿಗಾಲ ಅಂದಂದಿತ್ತು. ಚಳಿಗಾಲ ಮುರಡೊಂಜಿನ ತೆಡಿಲ್ ಬೈದಿತ್ತಿನ ಅರಿನ ಸಿಸ್ ಈರ್ನ ಲೈವ್ ಉಡೆಪ್ಪುನಾಗ ತೆಡಿಲ್ಲ ಬರ್ಸಲ ಬೈದಿತ್ತು ನಾವು. ಎಂಚಿನ ಗೊತ್ತುಜಿ, ಬರ್ಸ ಪೋಪಿನ ಅಂದಾಜಿ ಇಜ್ಜಿ. ಒಂತೆ ಓಕೆ. ಎಂಚ ಉಲ್ಲಾರ ಪ್ರೀತಿ ಸಿಸ್ಟರ್ ಕೇನೊಂದುಲ್ಲೆರ್ ಕಿರಣ್. ಹಾಯ್ ರಾಜೇಶ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಅರುಣ ಸಿಸ್, ಒಂಜಿ ಪದ್ಯ ಪಂಡ್ರೆ ಬಂತೀರ. ಅರುಣ ಸಿಸ್ ನಡೇ ಲೈನ್ ಬರ್ಪಿನಿ. ಅವು ಬಾರಿ ಬಂಗುಂಡಿ ಪದ್ಯ. ಅವು ಬರೇದಿತ್ತು ನೋಡ ಅಪ್ಪಡು. ದೀಪವು ನಿನ್ನದೇ, ಗಾಳಿಯು ನಿನ್ನದೇ, ಆರದಿರಲಿ ಬೆಳಕು. ಕಡಲು ನಿನ್ನದೇ, ಹಡಗು ನಿನ್ನದೇ, ಮುಳುಗದಿರಲಿ ಬದುಕು. ಆತೆ ಬರ್ಪಿನಿ ಇಂಕ್. ಬಕೈರೆ ಕಲ್ಪೇವೆ, ಕಲ್ತದ್ದು ಬರೇದು ಕಲ್ಪೊಡು. ಅಪ್ಪಣ ಅಪ್ಪ ಒಂಚೂರು ಟೈಮ್ ಬೋಡು ಎಂಕ್. ಪೂರ ಪದ್ಯ ಪಂಡ್ರೆ, ಫುಲ್ಲು ಪಂಡ್ರೆ. ಅವು ಒಂಜಿ ತಿಂಗೊಲು ಆಂಡ್ ಮಶ್ರೂಮ್. ಅವು ಒಂಜಿ ತಿಂಗೊಲು ಅದಿರ್ ಕೋಡೆ ಪಂಡ ವಿಡಿಯೋ. ಮೊನ್ನೆ ಮಳೆ ಮಾರ್ರೆ ನಮ್ಮ ಊರಲ್ಲಿ. ವಾವ್ ಪನೊಂದುಲ್ಲೆರ್. Thank you. Super ಪನೊಂದುಲ್ಲೆರ್. ದೀಪ ಯಾರು ದೀಪ? ಅಯ್ಯೋ ದೀಪ, ನನ್ನ ದೀಪನ ಓಲ್ನಾಂಡ. ಅವು ಪದ್ಯ. ಶಾಂತ ಸಿಸ್ ಸಪೋರ್ಟ್. Super song sis. Thank you Shanta sis. ಯಾನ್ ವನಸಾದ್ ಬರ್ಪೇವೆ ಯಾವ ಸಿಸ್. ಯಾನ್ ನಾನು ಒಂತೆ ಪೊರ್ತು, ಒಂಜಿ 20 ನಿಮಿಷ ಉಲ್ಲೆ ನಾನು ಆತೆ. ಬಕ್ಕ ಎಂಡ್ ಬೊಕ ಜೋಕುಲು ಬರ್ಪೇರು. ಬಕ್ಕ ಎಂಕುಲ ಬಡ ಆಪುಂಡು, ಎನ್ನ ಬಂಜಿಗ್ಲ ಬಡ ಆಪುಂಡು. ನನ್ನವರು thank you. ಈರ್ ಆಫ್ಟರ್ನೂನ್ ದೀಪ ದೀ ಇದಿ ಇಡ್ತೀರಾ? ಇಲ್ಲ ಇಲ್ಲ, ಆಫ್ಟರ್ನೂನ್ ದೀಪ ಇಡುದಿಲ್ಲ ನಾವು. ನಾವು ಬೆಳಗ್ಗೆ ಮತ್ತೆ ಇಟ್ಟರೆ ಬೆಳಿಗ್ಗೆ, ಇಲ್ಲದ್ರೆ ಸಾಯಂಕಾಲ ಕತ್ತಲೆಗೆ ದೀಪ ಇಡುದು. ಆಫ್ಟರ್ನೂನ್ ಇರುದಿಲ್ಲ. ಈಗ ಈಗ ಮಾತ್ರ ಪದ್ಯ ಹೇಳಿತ್ತು. ದೀಪವು ನಿನ್ನದೇ, ಗಾಳಿಯು ನಿನ್ನದೇ, ಆರದಿರಲಿ ಬೆಳಕು. ನಾನು ಅಲ್ಲಿಯೂ ಇದ್ದೇನೆ, ಇಲ್ಲಿ ಇದ್ದೇನೆ. ಒಬ್ಬ ಸುಂಟರ ಗಾಳಿ ಅಲ್ಲಿ ಒಮ್ಮೆ, ಇಲ್ಲಿ ಒಮ್ಮೆ. ಅರಿಣಾಸಿಸ್ ಅವರು ನನ್ನವರೇ ವಿಶೇಷ ಪನನುಲ್ಲೇರು. ಅರಿಣಾಸಿಸ್ ಸ್ವರ ಕಲ್ಪವೆ. ಮಸ್ತ್ ಕಷ್ಟ ಉಂಡಿ. ಮುರಡಿ ತೂಯಿಯೆ, ಸರ್ಚ್ ಮಲ್ತ್ ತೂನಗ ಬಕ್ಕದ ಲೈನ್ಸ್ ಪೂರ ಉಂಡತೆ. ಬಾರಿ ಬಂಗುಂಡು. ರಾಗಲ ಮಸ್ತ್ ಬೋಡೈಕ್. ಎಂಕ್ ಮಸ್ತ್ ಇಷ್ಟೇ ಆ ಸಾಂಗ್. ಅನ್ನಂದು ಎಂಕ್ಲ ಇಷ್ಟನೇ ಅವು ಸಾಂಗ್. ಅವು ಆಂಡ ಆತೇ ಲೈನ್ ಬರ್ಪಿನ, ಆತೇ ಗೊತ್ತುಪ್ಪುಂಡು. ಅದೇ ನನ್ನವರೇ. ದೀಪಾಡು ಫೋನ್ ನಂಬರ್ ಕೊಡಿ ಸಂಗೀತ. ದೀಪ ಎಲ್ಲಿದ್ದಾರೆ? ದೀಪದ ಫೋನ್ ನಂಬರ್ ಎಂತ ಕೊಡುದು? ಕರ್ಮ, ಎಲ್ಲಿ ದೀಪದ ಫೋನ್ ನಂಬರ್ ಇಲ್ಲ. ವಿಶೇಷ ನೀವು ಹೇಳಬೇಕು ಅರಿಣಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ನನ್ನವರು. ಕಿರಣ್ ಬ್ರೋ ಬಂದು ನಗ್ತಾ ಇದ್ದಾರೆ. ಅರಿಣಿ ಅಕ್ಕ, ಮುಲ್ಪ ಎಂಚ ಇರು? ಆರ್ ಬತ್ತೀನಿ ಮುಲ್ಪ ಬರೆ ಬಲ್ಲಿ. ಸುಂದರಗಾಳಿ ಆರ್ ಮೂಲೆ ಈ ರೌಲೆ ಅದೇ. ತುಂಬಿದ ಹರೆಗೋ ನಂಬಿಗ. ಅತೆ ಅಂದ್ರೆ ಯಾರು ಸಂಗೀಸಿಸ್? ನೀವೇ ನನ್ನವರು, ನನ್ನವರು ಅತೆ ಅಂತ ಹೇಳಿದ್ದು ನಾನು. ಅಲ್ವಾ? ಅಲ್ವಾ ಅಂತ ಹೇಳ್ಬೇಕಲ್ಲ ಇದು. ಅತೆ ಬೊಡ್ಚಿ, ಅಲ್ವಾ ಅಂತ ಹೇಳ್ಬೇಕಲ್ಲ. ಶಾಂತ ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಯಾನ್ ಮುಲ್ಪನೆ. ಅವು ಏರಿ ಕಿರಿಕಿರಿ. ಅವು ಸುಂಟರ ಗಾಳಿ ಬಲ್ಲೆ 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 ಬಲ್ಲೆ. ಪಂಜಾಬಿದಾರ ಲೈವ್ಗೆ ಲೈಕ್ ಕೊಡಿ. ಎನ್ನ ಲೈವ್ಗು ಬರೋಡ್ಚಿ ಸುಂಟರ ಗಾಳಿ ದಾಯಿಯೇ ದಾದಾಂಡ್ ಪೂರ. ಚಿಕನ್ ಬಿರಿಯಾನಿ ಮಲ್ತೊಂದಿತ್ತುಂಡು. ಫ್ರಾಗ್ ಚಿಕನ್ಗೆ, ಪೆರುಗುಡೆ ಚಿಕನ್ಗೆ ಪಾ ಕೇನಾಗ ಒಂದು. ದಾಯಿ ಬರೋಚಿ ಕೋಪನ ಅರಿನ ಸಿಸ್? ಸುಂಟರಗಳ್ಳೆ ಕೋಪನ? ಶಾಂತ ಸಿಸ್ ದಾದ ಕಜಿಪ್ಪು ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ವಿಜಿನ ಎಂಕುಲು ಏಪಲ ಪ್ರೀತಿ ಸಿಸ್ನ ಲೈವ್ ಎಂಕುಲು ಉನ್ಪಿನಿ. ಪ್ರೀತಿ ಸಿಸ್ ಉಣ್ಣಗೆ ಅಲ್ಲ ಉನ್ಪಿನಿ. ಎಂಗ ಅಪ್ಪಗೆನ ಬೇಲೆದೆ ಆಪುಡು. ಪ್ರೀತಿ ಸಿಸ್ ಲೈವ್ ಉನ್ಪನ ಉನ್ಪನಗೆ ಅಲ್ಲ ಒಂದು ಮೆಸೇಜ್ ಮಲ್ಪುನು. ಬರ್ಪುಜೆರಾರು ಐಕ ಎಟ್ಟಿ ಸಾರು ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ಎಟ್ಟಿ ಸಾರು ಎಡ್ಡೆ ಆಪುಂಡತೆ. ದಾದೆ ಬೆರಕೆ ಪಾಡ್ದಾರಿಯೇ? ದಾನೆ ದಾನೆ ಅರಿಣಿ ಅಕ್ಕ ಬೊರ್ಚ ಬರ್ಪಿನ ಕೆಲವೊಂದುಲ್ಲೇರು. ಬೊರ್ಚೆ ಬರ್ಪಿನ ಬರೋಡ್ಗೆ ಬರೋಡ್ಗೆ ಐಕ್ಲು ಎಪ್ಪು ನೀರು ಐಕ್ ಪನ್ಪಿ ನೀರು ಬರಚಿ ಪಂಡ ಬರ್ಪರತೆ ಅಂಚಾರ್ನ. ಇರೇನು ಫೇಮಸ್ ಮಲ್ತೊಂದು ಉಲ್ಲೆ ಸಂಗೀತ ಸಾಂಗ್ ಪಲ್ಲೆ. ಒಂಜಿ ಬಸ್ ಸ್ಟ್ಯಾಂಡ್ ಉಲ್ಲೆ. ಅಯ್ಯೋ ದೇವ, ಬಸ್ ಸ್ಟ್ಯಾಂಡ್ ಪೂರ ಫೇಮಸ್ ಮಲ್ಪುಜೆರ್. ಈ ಕಿರಣಕ್ಕೆ ದಾಲ ವೇಲೆಜ್ಜಿ ಇರೆಗ್ ದಾದ ಸಿಸ್ ಕಜಿಪ್ ಎಂಕೆ ಎಂಕಿನಿ ಕ್ಯಾಟ್ರಿಂಗ್ ಇತ್ತನಿಯೇ. ಅಂಚ ಅವಳು ಅಮ್ಮನವಳು ಇತ್ತೆ. ಅಂಚ ಅಮ್ಮನವಳು ಅಮ್ಮನಕ್ಕಲು ಒಂದು ಮಲ್ದೇರು, ಬಿರಿಯಾನಿ ಮಲ್ದೇರು. ಬೊಕ ಅಮ್ಮ ಪಂಡೇರು ಒಂದು ಎಲೆ ಎಲೆ ಒಂದು ಬರ್ಪಣತೆ ಅದೇ ಕೊಲತರ್ ಕೊಲತರ್ ದೆತ್ತೊಂದಿರ ಅಮ್ಮ. ಅವು ಕಜಿಪಾನ ಲೇಟ್ ಉಳ್ಳದೆ. ಅಮ್ಮ ಪಂಡೇರು ಇತ್ತೆ ಕಜಿಪ್ ಮಲ್ಪೆ ಬಕ್ಕ ಬತ್ತ ಕೋನೋ ಬಂಡೇರು. ಐಕ್ ಯಾನಿತೆ ಕೊಲತರು ಕಾಪುನು. ಬಿರಿಯಾನಿ ಆಂಡಲ ಆತದ ಇಷ್ಟ ಆಪುಜಿ, ಕೊಲತರು ಡೆಡ್ಡೆ ಆಪುನು ಉಂಡ್ರೆ. ಈರ್ ಏಪ ಬೈದಾರ್ ಸುಂಟರ ಗಾಳಿ ಯಾರು ಒಂತೆ ಕಡೆ ಬೈದೇರಿ. ಕಿರಣ್ ಬ್ರೋ ಪಂತ ಹೇಳ್ತೊಂದುಲ್ಲೇರು, ದಾಲಜ್ಜಿ ಪನೊಂದುಲ್ಲೇರು. ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು. ಅಂದಿಯೇ ಅವು ಅಪರೂಪಕ್ಕೆ ಬರ್ಪಿನದೆ ಅವು ಕೊಲತಾರ. ಯಾನ್ ದೆತ್ತೊನುಜಿ ಕೊಲತಾರ. ದಾಯೆ ಪಂಡ ಅವು ಎಲ್ಲಿ ಎಲ್ಲಿ ಅತ್ ಎಂಕ್ ಮಲ್ಪೆರೆ ಬಂಗ ಆಪಿನಿ. ಅಮ್ಮ ದೆತ್ತೊನುವೆರ್, ಪೊಪ್ಪಗ್ಲ ಇಷ್ಟ ಅವು ಕಜಿಪ್ ಐತ. ಅಂಚ ಅಮ್ಮ ಮಲ್ಪೆರೆ ಅವು ಟೇಸ್ಟ್ ಆಪುಂಡು. ಎಂಕುಲು ಮಲ್ಪುಲ ಸರಿ ಆಪುಜಿ ಅವು. ಅಂಚ ಕೊಲತರಡು ನೊಲಿ. ಎಂಕ್ ಇಷ್ಟ ಬಿರಿಯಾನಿ, ಇರೆಗ್ ಇಷ್ಟ ಅದೇ ಬಿರಿಯಾನಿ. ಎಂಕ್ ಆತಂದಿಜ್ಜಿ, ಎಂಕ್ ಮೀನ್ ಇತ್ತಂಡ ಓಕೆ. ಸೂಪರ್ ಸಪೋರ್ಟ್ ಅಂಡ ಸಿಸ್. ಅಂಚ ಯಾನ್ ಇನಿ ದಾಲ ಮಲ್ದಿಜಿ. ಯಾನ್ ಕಾಂಡೆ ಜೋಕುಲೆಗ್ ಒಂಜಿ ತೆತ್ತಿದ ಮಲ್ದೆ ಕಜಿಪು ಟಿಫಿನ್ ಕೊಂಡ್ರೆ ಆತೆ. ಬೊಕ ದಾಲ ಮಲ್ದಿಜಿ ಯಾನ್. ಹರಿಣ ಸಿಸ್ ಸೂಪರ್ ಸಪೋರ್ಟ್ ಉಲ್ಲೇರ್. Thank you Harina sis, thank you. ಎಂಕಲ ಇಷ್ಟ ಬಿರಿಯಾನಿ ಸಿಸ್. ಯಾನ್ ಈನ ಇಲ್ಲಗ್ ಬತ್ತುಂಡ ಎಂಕ್ ಬಿರಿಯಾನಿ ಸಿಸ್. ಓಕೆ, ಆವ ಬಿರಿಯಾನಿ ಮಲ್ಪುಗಲಮ್ಮ. ಎಂಕಲ್ಲೆಡ್ ಬತ್ತಿದೆ ಮೊರಡಿ ಬತ್ತು ಪೋಯರ್ ಸುದ್ದಿ ಎಜ್ಜಿ. ಶಾಂತ ಸಿಸ್ನ ಅಲ್ತದ ಪೋದು ಬತ್ತಾಗೆ ಯಾನ್ ಪೋದು ಬತ್ತೆ ಬೇರೆ. ಯಾನ್ ಮಸ್ತ್ ಸರ್ತಿ ಬೈದೆ ಹರಿಣಿ ಅಕ್ಕ ವರೊಂದುಲ್ಲೇರು. ಸುಂಟರ ಗಾಳಿ ಸೂಪರ್ ಸಪೋರ್ಟ್ ಉಲ್ಲೇರು ಹರಿಣ ಸಿಸ್. ಇರಿಗ್ ದಾನೆ ಇನಿ ಬೊಲ್ಪ ಇನಿ ಲೇಟ್ ಅಂದಿ. ಇನಿತ್ತೆ ಬೇಲೆ ಇತ್ತುಂಡಿಯೇ ಕೇಶವ ಬ್ರೋ. ಅಂಚ ಒಂತೆ ಲೇಟ್ ಬತ್ತೀನಿ. ಒಂಜಿ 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 ಗಂಟೆ ಲೈವ್ ಮಲ್ತ್ ಪೋಯಿನ್. ನಿಕ್ಲೆನ ಪೂರ ಒಂಜಿ ಪಾತೆರ್ದ್ ಪೋಯಿನ್ ಬತ್ತೀನಿ ಯಾನ್. ನಾನು ಕಾಲಲ್ಲಿ ಇದ್ದೇನೆ. ಓಕೆ ರಕ್ಷಾ ಸಿಸ್, ಓಕೆ ಓಕೆ. ಆನ್ ಇದ್ದೇನೆ. Okay okay. Keshav bro hi ಪನೊಂದುಲ್ಲೆರ್ ಪ್ರೀತಿ ಸಿಸ್. ಅವೇನ್ ಮಿಕ್ಸಿಗ್ ಪಾಡ್ಲೆ ಮಾರ್ರೆ, ಮೀನ್ ಬೇಗ ಕಟ್ ಆಪುಂಡು. ಎಂಜಿನೆ ಮುಟ್ಟೆಲ ಪೂರ ಎಂಗುಲು ತಿನ್ನೋಡ ಆಯ್ತಾ? ಕರ್ಲ್ ಕಪ್ಪಳೆ ಪೂರ ತಿನ್ನೋಡ ಮಿಕ್ಸಿಗ್ ಪಾಡ್ಂಡ? ಅಂಚ ಆಪುಜಿ ಕಿರಣ್ ಬ್ರೋ, ಅಂಚ ಆಪುಜಿ. ಹಾಯ್ ಹರಿಣಿ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ಕೇಶವ್ ಬ್ರೋ. ಏಪ ಸುಂಟರ ಗಾಳಿ ಪನೊಂದುಲ್ಲೆರ್. ರಕ್ಷಾ ಆಯ್ ವರಸ ಅಂಡ ಕೇರೊಂದುಲ್ಲೆರ್. ಆಯ್ ಕೇಶವಣ್ಣ ಪನೊಂದುಲ್ಲೆರ್. ಎರೆಗ್ ಗುರ್ತ ಇಜ್ಜಿ ಅತ್ತೆ ಪನೊಂದುಲ್ಲೆರ್. ಎರೆಗೆ ಗುರ್ತ ಇಜ್ಜಿ ಪನೊಂದುಲ್ಲೆರ್. ಹಾಯ್ ಪ್ರೀ ಸಿಸ್ ಪನೊಂದುಲ್ಲೆರ್ ರಕ್ಷ ಸಿಸ್. ಊಟ ಆಗಿಲ್ಲ ಪನೊಂದುಲ್ಲೆರ್. ಅಪ್ಪಗ ಅರ್ಜೆಂಟ್ ಇತ್ತೆ ಸಿಸ್ ಪನೊಂದುಲ್ಲೆರ್. ಅಂದ್ ಅಂದ್ ಕುಡ ಬಿರಿಯಾನಿಗೆ ಶಾಂತ್ ಸಿಸ್ ಆರ್ ಮುರಣಿ ಮುರಣಿ ಬೈದಿನ ಪಂತಿನೇ ಇಜ್ಜಿ. ಅದೇ ಬಲೆ ಬಲೆ ಬಿರಿಯಾನಿ ಮಲ್ಪುಗ ನಿಕ್ಲೆಗ್. ಪ್ರೀತಿ ಸಿಸ್ಗ್ ಬಿರಿಯಾನಿ, ಇರೇಗ್ ಬಿರಿಯಾನಿ, ಪೂರ ಒರ ಲೆಪ್ಪುಗ ಮಾತೆರ್ನ. ಅಮ್ಮಡ ಪನ್ಕ ಬಿರಿಯಾನಿ ಮಲ್ಪೆರೆ. ಕಾಲಲ್ಲಿ ಇದ್ದೇನೆ ಅಂತೇಳಿದೆ. ನನ್ನ ಒರ್ತಿ ಬರ್ಪೆ ಸಿಸ್. ಆವು ಆವು, ಅಪ್ಪಗ ಲೆಪ್ಪುಗ. ಆನ್ ಇದೆ ಆವಾಗನಿಂದ ಅಂತ ಹೇಳ್ತಾ ಇದ್ದೀರಿ. ಇಜ್ಜಿ ಸುಂಟರ ಗಾಳಿ ಪನೊಂದುಲ್ಲೆರ್. ಹಾಯ್ ಸುಂಟರ ಗಾಳಿ ಅಂತ ಹೇಳ್ತಾ ಇದ್ದಾರೆ ಕೇಶವ್ ಬ್ರೋ. ಗಾಳಿ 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 ಸುಂಟರ ಗಾಳಿ. ಇನಿ ಬಿಗ್ ಬಾಸ್ ಎಂಚೊಪ್ಪಿಯೇ ಶಾಂತ ಸಿಸ್? ಎರೆಗೆರೆ ಕ್ಲಾಸ್ ಉಪ್ಪು ಇನಿ? ಕೋಡೆ ಉತ್ತಮ ಅಶ್ವಿನಿಗೆ ತಿಕ್ಕಿನ ಇರೆಗೆ ಸರಿ ಇಂದಾಂಡೆ ಶಾಂತ ಸಿಸ್. ಅಶ್ವಿನಿ ಮೇಡಮ್ಗು ಉತ್ತಮ ತಿಕ್ಕುದನತೆ ಸರಿ ಇಂದಾಂಡ? ಎಂಕ್ ದಾದನ ಸರಿ ಆಯ್ಜವು. ಯಾನ್ ಯಾನ್ ನೆನೆತೆ ಈರ್ ಗುಜರಾತ್ ಪೋಯರ. ನಿಜ್ಜಿ ಇತ್ತೆ ಎಕ್ಸಾಮು ಇನಿರ್ದಿಜ್ಜಿ ಎಕ್ಸಾಮ್ ಜೋಕ್ಲೆಗ್. ಇನಿರ್ದಿ ಎಲ್ಲಂಜಿ 24 ಮುಟ ಉಂಡು ಎಕ್ಸಾಮು. ಟೆಂತ್ ಅತೆ ಮಗೆ. ಈತೆ ಈ ಒಂದೆಟ್ ಡೌಟ್ ಪೋಪಿನ. ದಾಯೆ ಪಂಡ board exam February board exam ಉಂಡು. ಒಂಜಿ ವೇಳೆ ಐಟ್ ಮಿನಿ ಕಮ್ಮಿ ಮಾರ್ಕ್ ಬರ್ತೇನೆ ಕೂಡ ಮೇಟ್ ಸೆಕೆಂಡ್ ಬೋರ್ಡ್ ಎಕ್ಸಾಮ್ ಉಂಡು. ಮೂಜಿ ಸಬ್ಜೆಕ್ಟ್ ರೀ ಕೊರೊಲಿ ನಮಕ್. ಅಂಚ ಒಲ ಮಿನಿ ರೀ ಮಿನಿ ಕೊರೆ ಇತ್ತುಂಡ ಡೌಟ್ ಗುಜರಾತ್ ಪೋಪಿನ. ಇಜಿಂಡ ಅಕ್ಕನಕುಲು ಪನೊಂದುಲ್ಲೆರ್ ಬಲೆ ಬಲೆ ಪನೊಂದುಲ್ಲೆರ್. ಅಕ್ಕ ಮಾಮಿ ಬಲೆ ಬಲೆ ಮಾಮಿ ಕಾತೊಂದುಲ್ಲೆರ್ ಏಪ ಬರ್ಪೆರ್ ಜೋಕ್ಲೆನ್ ತೂವೊಡು ಪನೊಂದುಲ್ಲೆರ್. ಸಿಸ್ ವನಸಾದ್ ಬರ್ಪೆ ಪನೊಂದುಲ್ಲೆರ್. ಆವಿ ಆವಿ ಪ್ರೀತಿ ಸಿಸ್. ಕೇಶವಣ್ಣ ಹಾಯ್ ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಉಲ್ಲೆರ್. ಹಾಯ್ ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್ ಕೇಶವಣ್ಣ. ಹರಿಣಿ ಸಿಸ್ ಸೂಪರ್ ಸಪೋರ್ಟ್ ಇದ್ದಾರೆ. ಅಂದ್ಯೆ ರಕ್ಷಿತ ಮಂಗಲಕ್ಕ ಅಂಚಿ ಇಂಚಿ ಬಲಿಪುನ ಅಂತಿಯೇ ಆಲ್ ಎಚ್ಚಿನ ಬಲಿಪಲ. ಒರ ರಾಶಿಗಲೊಟ್ಟು ಗಾಟೆ ಮಲ್ಪಲ್. ಒಲ ಒರ ಆಲ್ ಅಲ್ಲ ಪಿರಾವುಡೆ ಪೋಪಲ ಅಲ್ಲೆನ್ ಸಮಾಧಾನ ಮಲ್ಪೆರೆ. ಎಂಚಿನ ಅಂದೇ ಗೊತ್ತಾವುಜಿ ಎಂಕ್. ಸರಿ ಆಯ್ಜಿ ಸಿಸ್. ಅಲೆಗ್ ಕೊರ್ನೆ ಎಂಕಲ ಸರಿ ಆಯ್ಜಿ. ಎಂಕಲ ಅಲೆಗ್ ಆಲ್ದಲ ಆತದಲ ಬದಲಾತುಜಲ್ ಆಲ್ ಏತ್ ನೆರೊಂದಿತ್ತಲ್ ರಕ್ಷಿತಾಗ್. ಐಡ್ದ್ ಆಲ್ ಏರು ಗೊತ್ತುಂಡೆ ಸ್ಪಂದನ ಸ್ಪಂದನಲ ಅಲೆ ಕೊಡ್ತೀನಿ ಮಾರ್ರೆ ಅಶ್ವಿನಿಗ್ ಓಟು. ರಕ್ಷಿಸ್ ಗುಡ್ ಪನೊಂದುಲ್ಲೆರ್. ಒಳ್ಳೆಯ ಅಳಿಯ ಸಿಕ್ಕರೆ ಮತ್ತೊಬ್ಬ ಮಗ ಸಿಕ್ಕಂತೆ, ಅಳಿಯ ಕೆಟ್ಟವನಾದರೆ ಒಳ್ಳೆಯ ಮಗಳು ಕಳೆದುಕೊಂಡಂತೆ ಅಂತ ಹೇಳ್ತಾ ಇದ್ದಾರೆ ಸುಂಟರ ಗಾಳಿ. ರಕ್ಷಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಅರಿನಾ ಸಿಸ್ ಸಪೋರ್ಟ್. ರಕ್ಷಸಿಸ್ ವನಸಾಂಡಿಕೆನೊಂದುಲ್ಲೆರ್. ಅರಿನಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you Arina ಸಿಸ್. ಪತ್ತಳಾಯ ಗುಲ ನಟ್ಟುನ ಸ್ಥಿತಿ ಬರುಯಾ ಓ ನರಮಾನಿ, ದೇವಿರು ಪನ್ಪಿನ ಉಂಡೊಂದು ಎನ್ನುಲಯ ಓ ನರಮಾನಿ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಅರಿನಾ ಸಿಸ್. ಮೋನು ಆಯ್ ಬೊಕ್ಕ ಬರ್ಪ ಬಿರಿಯಾನಿ ತಿಂದೆ 100 ಜನತ ಅಟಿಲ್ ಮಲ್ಪುಲೆ ಸಂಗೀತ ಸಿಸ್. ಯಾಲ ಪ್ರೀತಿ ಸಿಸ್ ಆ್ಯಂಡ್ ಶಾಂತಿ ಸಿಸ್ ಬಲಸುವ ಓಕೆನಾ? ವಾ ವಾ ವಾ, ಮೋನ ಆಯ್ ಬೊಕ್ಕ ಕಾಸು ಬರೋಣತೆ ಐದು. ಅಯ್ಯೋ ದೇವರಿತೆ, ಬಿರಿಯಾನಿ ತಿಂದ್ರೆ ಮೋನು ಅವಳ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಅರಿನಾ ಸಿಸ್. ಸ್ಪಂದನ ಚೇಂಜ್ ಆಯಿನಿತ್ತೆ ಅಂದ್ ಅಂದ್ ಅಕುಲು ಪೂರ ಸ್ಪಂದನನ ಎಲಿಮಿನೇಟ್ ಮಲ್ಪೊಡೊಂದು ಮಸ್ತ್ ಕಾತೊಂದಿತ್ತೇರು ಗೊತ್ತಾಂಡೆ. ರಕ್ಷಿತಾ ಆ ಪುಜಿ ಬಂಡಲ ಅವಳು ಈಗಿನ ಸ್ಪಂದನ ಇತ್ತೆ ಒಂದು ಎಲಿಮಿನೇಟ್ ಆತ್ವಲ್ಲ ಅಲ್ ಅದೇ. ಕಿರಣ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತಿ. ಒಳ್ಳೆಯವರು ಕೆಟ್ಟವರಾದಾಗ ಅವರು ತಂದೊಡ್ಡುವ ಅಪಾಯಕ್ಕೆ ಮಿತಿಯೇ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಸುಂಟರ ಗಾಳಿ. ಸಪೋರ್ಟಿಂಗ್ ಮೆಸೇಜ್ ಶಾಂತ್ ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಬಕ್ಕ ಕಾವಿಯಲ್ಲ ಮೊಲೆಗೆ ಕಳಪೆ ಕಳಪೆ ಕೊಡ್ತೀನಿ ಏರೆ ಗೊತ್ತ, ರಕ್ಷಿತಾಗ ಕಳಪೆ ಕೊಡ್ತೀನಿ ಎಂಚಿನಂದೇ ಗೊತ್ತಾವ ಜಿಂಕು. ಮಾಳುಗು ತಿಕ್ಕುದೋಳು, ಮಾಳುಗು ಉತ್ತಮ ತಿಕ್ಕುದೋಳು ಎನ್ನ ಪ್ರಕಾರ. ಸೂರ್ಯ ಆರಂಭದಲ್ಲೂ ಕೆಂಪು, ಅಂತ್ಯದಲ್ಲೂ ಕೆಂಪು, ವ್ಯತ್ಯಾಸ ಇಷ್ಟೇ, ಒಂದು ಉದಯ ಮತ್ತೊಂದು ವಿದಾಯ. ಹೌದೌದು. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವೂ ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ. ರಾಕ್ಷಸಿಸ್ ಸಪೋರ್ಟ್ ಉಲ್ಲೇರು. ನಾನ ಬಡು ಪತ್ತೊಚ್ಚಿ ಸಂಗೀತ ಸಿಸಿ ಸಪೋರ್ಟ್ ಉಲ್ಲೆ ಸ್ಪಂದನಗ. ಇತ್ತೆ ಅಕುಲು ಎಡ್ಡೆ ಅಂದಿ ಮುರಣಿ ಅಪ್ಪ ದುಮ್ನಾನಿ ಪೋದ ಅಳ್ಳ ಪಾತೆರ್ದು ಬೈದಲ್ಗೆ ಅಶ್ವಿನಿ ಐದು ಅಕ್ಕ ಅಲೆಗೆ ಅಲೆಗೆ ಕೊರಡೊಂದು ಡಿಸೈಡ್ ಮಲ್ದಲ್ಗೆ ಎಂಚಿನ. ಜೀವನದಲ್ಲಿ ಪಡೆದುಕೊಳ್ಳದೆ ಕಳೆದುಕೊಂಡದ್ದೇ ಜಾಸ್ತಿ, ಅದೌದು ಸುಂಟರಗಾಳಿ. ನಾವು ಎಷ್ಟು ಪಡೆದುಕೊಳ್ತೇವೆ ನೋಡು, ಕಳೆದುಕೊಳ್ಳುವುದು ಅಷ್ಟೇ ಜಾಸ್ತಿ. ರಕ್ಷಿಸಿ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you. ಪಾಪ ಮಾಲುನ ಜೋಕುಲ್ಲ ತುವೆರಿನ ಅಂದಿಯೇ ಪಾಪ ಬಲ್ತೊಂದು ಮನ್ನಗ ಅವಳು ಆ ದಾಂಡ್ ಆತು ಪಕ್ಕ ಎಲ್ಲೆಲ್ಲೇ ಜೋಕುಲತೆ ರಡ್ಡ್. ಮಸ್ತ್ ಬೇಜಾರು ಅನ್ಸಿಸ್ ಬುಲಿಪೆರೆ ಬತ್ತಂಡೆ ಎನ್ನ ಹಸ್ಬೆಂಡ್ಗೆ ಏನು ದಾಯ ಬುಲಿಪುಡು ಎಂಕಲ ಮಸ್ತ್ ಬೇಜಾರಾಂಡ್. ಕೆಲವೊಂಜಿ ನಮಕ್ ಒಂದು ತೂನಾಗ ಘಟನೆಗಳು ತೂನಾಗ ನಮಕ್ ಬುಲಿಪೆರೆ ಕಣ್ಣು ನೀರು ಜೋರು ಬರ್ಪು. ಎನ್ನ ಜೋಕುಲು ಹೊರ ಎನ್ನ ಮೋನನಿ ತೂಪಿನಿ, ಯಾನ್ ದಾಲ ಪಿಕ್ಚರ್ ತೂಪಿನಿ ಬುಲ್ತಡೆ ಇರ್ದಾಯ ಬುಲಿಪುನು ಕೇನು ಜೋಕುಲು. ಒಳ್ಳೆಯ ಅತ್ತೆ ಮಾವನ ಜೊತೆಗೆ ಒಳ್ಳೆಯ ಗಂಡ ಸಿಕ್ಕರೆ ಹೆಣ್ಣಿನ ಬಾಳು ಬಂಗಾರ. ಹೌದೌದು. ಮಾಂಗಲ್ಯ ಮಾಂಗಲ್ಯ ಮುತ್ತೈದೆ ಹೆಣ್ಣಿಗೆ ಸಿಂಧೂರವು, ಮಾಂಗಲ್ಯ ಎಂಬುದು ಕುಲನಾರಿಗೆ ನಿತ್ಯ ಸೌಭಾಗ್ಯವು. ನಗುವು ಇದೆ, ಅಳುವು ಇದೆ, ಜಗವೆಲ್ಲವೂ ಹಾರೈಸುವ ಮುಕ್ಕೋಟಿ ದೇವರ ಸಾಕ್ಷಿ ಇದೆ. ನಿನ್ನನ್ನು ನಂಬುವುದು ನನಗೆ ಬಿಟ್ಟದ್ದು, ಆ ನಂಬಿಕೆಯನ್ನು ಉಳಿಸಿಕೊಳ್ಳುವುದು ನಿನಗೆ ಬಿಟ್ಟದ್ದು. ರಕ್ಷಸಿಸ್ ಯೋಚನೆ ಮಂತೊಂದು ದಾದಾಂಡಿಯೇ. ಯಾನ್ ಫಸ್ಟ್ ಟೈಮ್ ಕೇಳಿ ಈ ಸಾಂಗ್. ಓ ಮಾಂಗಲ್ಯ ಮಾಂಗಲ್ಯನಾ ಕೇಂದು ಜರ ಅದು ಮತ್ತೊಬ್ಬರ ಮನೆ. ಈಗ ನಾವು ಬಿಗ್ ಬಾಸ್ ಚರ್ಚೆ ಮಾಡಿದ ಅದಕ್ಕ ಶಾನ್ಸಿಸ್ ಬುಲಿಪೊಚ್ಚಿ ಪನೊಂದುಲ್ಲೆರ್. ಓ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ. ಓ ವಾಸ್ತವ ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ. ನ್ಯಾಯಾಧೀಶ ತೀರ್ಪು ಕೊಡಲು ಬರುವವರು ಅವರ ವಿಷಯಕ್ಕೆ ಬಂದಾಗ ವಕೀಲರಂತೆ ವಾದ ಮಾಡಲು ಶುರು ಮಾಡುತ್ತಾರೆ ಅಂತ ಹೇಳ್ತಾ ಇದ್ದಾರೆ. ಅಂದಿ ರಾಕ್ಷಸಿಸ್ ಬೇಜಾರಾಂಡ್ ಆಯೆ ಬೊಲ್ ಬೊಲ್ತೊಂದು ಬನ್ನಾಗ ಅಂದಂದು. ಊರಲ್ಲಿ ಯಾರೋ ಸಿಡಿಲು ಬಡಿದು ಸತ್ತರೆ ಊರಿಗೆ ಮಳೆ ಬಂದೇ ಬರುತ್ತದೆ, ಬಾರದೇ ಇರಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಮಳೆ ಬರ್ತದೆ. ಗಾಳಿ, ನೀರು, ಬೆಂಕಿ ಇದೆಲ್ಲ ತನ್ನ ಕೆಲಸ ತಾನೇ ಮಾಡ್ತಾ ಇರ್ತದೆ. ಏನಾದರೂ ಅದು ಬದಲಾಗುವುದಿಲ್ಲ ಅಲ್ವಾ? ಧರ್ಮದಿಂದ ಬದುಕುವವರನ್ನು ಧರ್ಮವೇ ರಕ್ಷಿಸುತ್ತದೆ. ಅದೌದು. ವಾಸ್ತವ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿಸ್ ಶಾಂತ ಸಿಸ್ ಬೊಲಿಪೊಚ್ಚಿ ಯಾರು ಬೊಲಿಪು ಇರುತ್ತೆ. ಓ ಶಾಂತ ಸಿಸ್ ಪಂದು ಕೋಡೆ ಬುಲ್ತೀನಿ ಇನಿ ಬುಲ್ಪುಜಿರಾರು ಓನರ್ ಜಂಪ್ ಆನ್ ಜಪಾನ್ ಇಜ್ಜಿ ಅವು ದಾಲೆ ಜಿಂಚೆನೆ ಉಲ್ಲೆ ಉಲ್ಲೆ ನಾನು ಒಳ್ಳೆ ಪೋತುಜಿ. ವ್ಯಕ್ತಿಯೊಬ್ಬ ನಗುತ್ತಿದ್ದಾನೆ ಎಂದ ಮಾತ್ರಕ್ಕೆ ಆತನಿಗೆ ಸಮಸ್ಯೆಗಳೇ ಇಲ್ಲವೆಂದು ನಗುವುದನ್ನೇ ಆತ್ಮವಿಶ್ವಾಸ ಸಂಕೇತ. ಹೌದೌದು, ನಾವೀಗ ನಗ್ತಾ ಇರ್ತೇವೆ, ನಗ್ ನಕ್ಕಿ ನಗ್ತಾ ನಗ್ತಾ ಮಾತಾಡ್ತೇವೆ. ಆದರೆ ನಮಗೆ ಸಮಸ್ಯೆಗಳು ಇಲ್ಲ ಅಂತಿಲ್ಲ, ನಮಗೆ ತುಂಬ ನೋವುಂಟಲ್ಲ, ತುಂಬ ನೋವಿದೆ ಮನದಾಳದಲ್ಲಿ. ಆದರೆ ನಿಮ್ಮ ಜೊತೆ ಮಾತಾಡುವಾಗ ನಾವು ನಗ್ ನಗ್ತಾ ಮಾತಾಡ್ತೇವೆ. ಊಟ ಮಾಡಿದ್ರ ವಾಸ್ತಬ್ರು ಅಂತ ಕೇಳ್ತಾ ಶಾಂತ ಸಿಸ್. ಸ್ವರ್ಗಕ್ಕಿಂತಲೂ ಮಿಗಿಲು ಅಂತ ಹೇಳ್ತಾ ಇದ್ದಾರೆ ಸುಂಟರ ಗಾಳಿ. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಹಾಯ್ ಕಿರಣ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಶಾನ್ಸಿಸ್ ರಾಕ್ಷಸಿ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಶಾನ್ಸಿಸ್ ಬುಲಿಪೊಚ್ಚಿ ರಾಕ್ಷಸಿ ಸಪೋರ್ಟಿಂಗ್ ಮೆಸೇಜ್ ಆಗ್ತಾ ಇದ್ದಾರೆ. ಕೊಟ್ಟು ಮರೆತನಂತೆ ಭಗವಂತ, ಪಡೆದು ಮರೆಯೋನು ಮನುಷ್ಯ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಸುಂಟದ ಗಾಳಿ. ಆವಿ ರಾಕ್ಷಸಿ ಸ್ಪಂದಲೇರು ನಮ್ಮ ಪಾರಿವಾಳ ಬಂದ್ರು. ಹಾಯ್ ಪಾರಿವಾಳ, welcome. ಶಾಂತ ಸಿಸ್ ಈರು ಬುಲ್ತುಂಡ ಇಂಕ್ ಬುಲಿಪೆರೆ ಬರ್ಪುಣ್ ಪನೊಂದುಲ್ಲೇರು ರಾಕ್ಷಸಿಸ್ ರಡ್ಜಲ್ನ ಬುಲಿಪೊಚ್ಚಿ ಏರ್ಲ ಬುಲಿಪೊಚ್ಚಿ. ಪಾರಿವಾಳ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. Thank you ಪಾರಿವಾಳ. ನವೀನ್ ಅವರು ಪಾರಿವಾಳ ರಕ್ಷಾ ಅಂತ ಆರ್ಟ್ ಕೊಡ್ತಾ ಇದ್ದಾರೆ. ಬಡತನದಲ್ಲೂ ಸಂತೃಪ್ತಿಯನ್ನು ಕಾಣುವವನೇ ಅತಿ ದೊಡ್ಡ ಶ್ರೀಮಂತ. ನಾನು ಬಡವ, ನಾನು ಬಡವಿ, ನಮ್ಮ ಪ್ರೀತಿಗೆ ಬಡತನವಿಲ್ಲ. ಓಕೆ ರಕ್ಷಸಿಸ್ ಅಂತ ಹೇಳ್ತಾರೆ. ಶಾಂತಿಸ್ ಊಟ ಆಯ್ತಾ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಶಾಂತಿಸಿಸ್ ಊಟ ಅಂತ ಕೇಳ್ತಾ ಇದ್ದಾರೆ. ವಾಸ್ತಬ್ರು ವಾಸ್ತಬ್ರು ನಿಮ್ದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಆರ್ಡರ್ ಕೊಡ್ತಾ ಇದ್ದಾರೆ ಪಾರಿವಾಳ. Thank you. ಊಟ ಆಯ್ತಾ? ಊಟ ಆಗಿಲ್ಲ, ಇನ್ನೂ ಆಗಬೇಕು. ಪ್ರೀತಿ ಸಿಸ್ ಐಡಿಡ್ ಪೋದು ಬಲ್ತುಂಡು ಉಲ್ಲಿರು ಅಂದು ಶಾಂತಿಸ್. ಇಲ್ಲ ನವೀನ್, ಮಾಡಬೇಕು ಊಟ ಅಂತ ಹೇಳ್ತಾ ಇದ್ದಾರೆ. ಊರ ಬಾವಿಗೆ ಬಿದ್ದರು ಊರಿನವರ ಬಾಯಿಗೆ ಬೀಳಬಾರದು. ಅದೌದು ಖಂಡಿತ. ಮಾರಿ ಕಣ್ಣು ಹೋರಿ ಕಣ್ಣು ಯಾವ ಮೊಸಳೆ ಕಣ್ಣು ಬಿತ್ತಮ್ಮ ಬಿತ್ತಮ್ಮ ನಮ್ಮ ಪ್ರೀತಿ ಮ್ಯಾಲೆ, ನಮ್ಮ ಪ್ರೀತಿ ಮ್ಯಾಲೆ. ಪಾರಿವಾಳ ಸಪೋರ್ಟ್ ಅಲ್ಲಿದ್ದಾರೆ. ರಾಕ್ಷಸಿ ಸಪೋರ್ಟ್. ಏನೂ ಆಗ್ಲಿ ಮುಂದೆ ಸಾಗು, ನೀ ಬಯಸಿದ್ದೆಲ್ಲ ಸಿಗಲು ಬಾಳೆ ನನ್ನ ಆಣೆ ಅಂತ ಹೇಳ್ತಾ ಇದ್ದಾರೆ. ಏನಾಗಲಿ ಮುಂದೆ ಸಾ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಮನುಷ್ಯ ಈಗ ಉನ್ನತ ಸ್ಥಾನದಲ್ಲಿ ಇರಬಹುದು, ಆದರೆ ಅವರು ನಡೆದು ಬಂದರೆ ಎಂದಿಗೂ ಮರೆಯಬಾರದು. ಶಿವಪ್ರಸಾದ್ ಅವರು ಬಂದರು. ಹಾಯ್ ಶಿವಪ್ರಸಾದ್ ಅವರೇ, welcome. Shivaprasad ಒನಸಾಂಡೆ ದಾದ ಸ್ಪೆಷಲಿನಿ. ಪ್ರೀತಿಗೆ ಬಡತನ ಇಲ್ಲ, ಅವರದು ಮೋನ ಆಗಿದೆ ಸಂಗೀತ ಸಿಸ್. ಓ ಅವು ಅತ್ತಿಯ ಪದ್ಯ. ಕಿರಣ್ ಬ್ರೋ. ಆಗಬೇಕು ವಾಸ ಬ್ರೋ, ನಿಮ್ದು ಏನು ಸ್ಪೆಷಲ್ ಅಂದ್ರೆ ಎಂಚೊಲ್ಲಾರ್? ಯಾನ್ ಹುಷಾರುಲೇ ಶಿವಪ್ರಸಾದ್, ಈರ್ ಎಂಚೊಲ್ಲಾರ್? ಇಜ್ಜಿಯೇ ಕಿರಣ್ ಬ್ರೋ ಪನೊಂದುಲ್ಲೆರ್. ತಪ್ಪು ದಾರಿ ತೋರಿಸುವವರ ನಡುವೆ ಸರದಾರಿ ತೋರಿಸುವವರು ನಮಗೆ ತೋರುವುದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ತಪ್ಪು ಮಾಡೋದು ಸಹಜ ಕಣೋ, ತಿದ್ದಿ ನಡೆಯೋನು ಮನುಜ ಕಣೋ. ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ. ನೋಡಿ ಶಿವ ಆ, ಆ. ನೋಡಿ, ಶಿವಪ್ರಸಾದ್ ಅವರ ಚಾನಲ್ಗೆ ಸಪೋರ್ಟ್ ಮಾಡಿ ಆಯ್ತಾ ಎಲ್ಲರೂ ಕೂಡ. ಸಬ್ ಆಗದಿದ್ರೆ ಸಬ್ ಆಗಿ, ಕನೆಕ್ಟ್ ಆಗಿ ಆಯ್ತಾ. ಆಯ್ತು ಸಿಸ್, ಡ್ಯೂಟಿ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ ಬ್ರೋ. ಓಕೆ ವಾಸ್ತವ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಬಾಯ್ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ ಬ್ರೋ. ಏಪದ ಸಾಂಗ್ ಶಾಂತ ಸಿಸ್ ಒಂದು ವಂಚನೆ. ಮೊಗ್ಗು ಅರಳಿ ಹೂವಾಗುವುದು ಎಷ್ಟು ಸತ್ಯವೋ ಅಷ್ಟೇ ಸತ್ಯ ಕಷ್ಟ ಕರಗಿ ಒಳಿತಾಗುವುದು. ಹೌದು. ಕಲ್ಲರಳಿ ಹೂವಾಗಿ. ಬಾಯ್ ಶಾನ್ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ ಬ್ರೋ. ಬಾಯ್ ವಾಸ್ತವ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಶಾನ್ಸಿಸ್. ದೇವರ ಸಮೀಪಕ್ಕೆ ಬನ್ನಿ, ಆಗ ಆತನು ನಿಮ್ಮ ಸಮೀಪಕ್ಕೆ ಬರುವನು. ದೇವರಾಟ ಬಲ್ಲವರಾರು, ಆತನ ಎದುರು ನಿಲ್ಲುವರಾರು? ವಾಸ್ತ ಬಾಯ್, ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. ಅಕ್ಕ, ಡ್ರೈವರ್ ಸಾಂಗ್ ಮೆಲ್ಲ ನಾದೇ ವಾಸ್ತವ್ರು. ಡ್ರೈವರ್ ಉಲ್ಲೇರ, ಮೆಲ್ಲ ಮನ್ಪೆ ಸಾಂಗ್ ಮೆಲ್ಲ ಮಲ್ಲೆ. ಅವಳು ಆರೋಜಿ ಕಿರಣ್ ರೋಡ್ಲತೆ ಅವಳು ಡ್ರೈವರ್ ಉಲ್ಲೇರಿ. ಎಂಕ್ ಎಂಚ ಗೊತ್ತಾಗ್ಬಿಡೋದು ಪೂರ. ಎಂಕ್ ಇಷ್ಟ ಕಂಚಲ. ಓ, ಮೆರೆಗೆ ಇಷ್ಟ, ಎರೆಗೆ ರಕ್ಷ ಸಿಸ್ಟಿಗೆ ಇಷ್ಟ, ಪ್ರೀತಿ ಸಿಸ್ಸಿಗೆ ಇಷ್ಟ ಕಂಚಲ. ಎಂಕ್ ಚೂರು ಇಷ್ಟ ಇಜ್ಜಿ, ಬಕ ಶಾಂತ ಸಿಸ್ಸಿಗ್ಲು ಇಷ್ಟ ಇಜ್ಜಿ. ಅದೇ ಶಾಂತ ಸಿಸ್, ರಕ್ಷ ಸಿಸ್ ಸಪೋರ್ಟ್ ಉಲ್ಲೇರು. ದೇವರು ಹೊಸೆದ ಪ್ರೇಮದ ದಾರ, ದಾರದ ಜೊತೆಗೆ ರಾಕ್ಷಸಿ ಸಪೋರ್ಟು, ಶಾಂತಿ ಸಪೋರ್ಟು, thank you. ಪಳ ಪಳ ಹೊಳೆಯುವ ಕನಸಿನ ಬೆಳಕಲ್ಲಿ ಸೂರ್ಯೋದಯ, ತಳವಳ ಕವಿದಿಹ ಮನಸ್ಸಿಗೆ ಚುಮ ಚುಮ ಚಂದ್ರೋದಯ. ಎರಡು ಮನಸ್ಸು ಒಂದಾಗಿ ಎದುರಾಗೋ ಒಲವೇ ಪ್ರೇಮ ಪ್ರೇಮ. ಮನಶ್ರೀ ಅವರು ಸಪೋರ್ಟಲ್ಲಿದ್ದಾರೆ. Thank you Manashree. Manashree, ಊಟ ಆಯ್ತಾ ನಿಮ್ಮದು? ಎಂತ ಸ್ಪೆಷಲ್ ಇವತ್ತು? ಶಾಂತಿ ಸಪೋರ್ಟು. ಪ್ಯಾಸೆಂಜರ್ ಕಾಟ ಬಲ್ಲವರಾರು, ಡ್ರೈವರ್ ಕಷ್ಟ ಕೇಳುವವರಾರು? ಹೌದೌದು. ಮುಂದೆ ಬನ್ನಿ, ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ. ದಾರದ ಜೊತೆಗೆ ಹೂ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು. ಬಾಯ್ ಬಾಯ್ ಆಲ್. ಬಾಯ್ ವಾಸ್ತವ್ರು, thank you so much. ರಾಕ್ಷಸಿಸ್ good ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿ ಸಪೋರ್ಟಲ್ಲಿದ್ದಾರೆ. ಶಾಂತಿಸ್ ನಗ್ತಾ ಇದ್ದಾರೆ. ನಾನು ಟೂ ಪ್ಲೇಸ್ ದಾದಿ, ಟೂ ಪ್ಲೇಸ್ ಪಂಡ. ರಾಕ್ಷಸಿ ಸಪೋರ್ಟಲ್ಲಿದ್ದಾರೆ. ಆರು ಕಿರೀಟ, ಸೆಕೆಂಡ್ ಕಿರೀಟ ಸಿಕ್ಕಿದೆ. ಫಸ್ಟ್ ಎಕಡೆ ಶಾಂತಸಿ ಸೀರೆ ಕಾಲ್ ಬತ್ತಿರತ್ತೆ. ಅಪ್ಪಾಗ ಫಸ್ಟ್ ಕಿರೀಟ ಇರೇಗಿತ್ತನು ನಂಗೆ. ಫಸ್ಟ್ ಕಿರೀಟ ಎಕಡೆ ಇತ್ತನು ಶಾಂತ ಸಿಸ್, ಇತ್ತೆ ಪೋಂಡವು. ಇರ್ ಕಾಲ್ ಬತ್ತಿನ ಪೋಯಿರತ್ತೆ. ಅಪ್ಪಾಗ ಫಸ್ಟ್ ಇರೇಗಿತ್ತನು. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಅವಳ ಒಲವಿನಗೆ, ಅವಳ ಮೊಗಸಿರಿಗೆ, ಅಂದದ ಬಿಂದಿಗೆ, ಅವಳೊಂದು ಅಮೃತ ಬಿಂದು, ಬರಿಬಿಂಕಾನೆ ಅವಳ ಒಡವೆ. ಅವಳ ಒಲವಿನಗೆ, ಅವಳ ಮೊಗಸಿರಿಗೆ, ಅಂದದ ಬಿಂದಿಗೆ. ಕಮೆಂಟ್ ಪಾಡೊಂದು ಇತ್ತು ಜೀಯ ಅಂದ್ ಕಮೆಂಟ್ ಪಾಡೊಂದು ಪಾಡ್ಜಿರ ಬರ್ಪುಣ ನಮಕ್. ಓಕೆ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶಾನ್ಸಿಸ್ ಸೂಪರ್ ಪನೊಂದುಲ್ಲೇರು. ಶಾನ್ಸಿಸ್ ನೈಸ್ ಪನೊಂದುಲ್ಲೇರು. Thank you, thank you. ಈ ನಮ್ಮಿಯೇ ನಮ್ಮಿಯಾಕಂ ಆಗೋಯ್ತು ನಮ್ಮ ಬಾಳು ಹೆಚ್ಚು ಕಮ್ಮಿ, ಹೆಚ್ಚು ಕಮ್ಮಿ. ಬೆಳದಿಂಗ್ಳು ನೀನೇ ನಮ್ಮಿ, ಲಾಲಿನ ಹಾಳೆ ನಮ್ಮಿ. ಶಾಂತ ಸಿಸ್, ಇತ್ತೆ ರಕ್ಷಸ್ ಮೂಜಿ ನಂಬರ್ ಬತ್ತಂಡಿ. ರಕ್ಷಸಿಸ್ ಕಿರೀಟ ಮೂಜಿ ಬತ್ತಂಡು. ಶಾಂತ ಸಿಸ್ ಫಸ್ಟ್, ನಾನು ತ್ರೀ, ಒಂದು ಅಂದಂದು ರಕ್ಷಸಿಸ್ ತ್ರೀ. ಓ ಮೈ ಗಾಡ್! ಹಾ ಹಾ ಹಾ! ಅಲ್ಲಿ ಶಾಂತ ಫಸ್ಟ್ ಬತ್ತನತೆ. ಅಲ್ಲಿ ರಕ್ಷಸಿಸ್ ಟೂ ಇತ್ತಿನ ತ್ರೀ ಆಂಡಿ. ರಕ್ಷಸಿಸ್ ಮಕ್ಕ ಟೂ ಏರೇ ಪೋಂಡಿತ್ತೆ. ಟೂ ಏರುಲ್ಲೇರು. ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ, ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದೆ. ಓ ಇನಿಯ, ನನ್ನನ್ನು ಸೇರಲು ಬಾಬಾ, ನನ್ನನ್ನು ಸೇರಲು. ಈರು ಲಾಸ್ಟ್ ರಕ್ಷಸಿಸ್. ಯಾನ್ ಕಾಲ್ಡ್ ಇತ್ತೀನಿ ಶಾಂತ ಸಿಸ್ ಪನೊಂದುಲ್ಲೇರು. ಹಾ, ರಕ್ಷಸಿಸ್ ಪನೊಂದುಲ್ಲೇರು. ಓಕೆ, ನನ್ನ ಲೈವ್ ಎಂಡ್ ಮಲ್ಪೆ. ಬಾಯ್ ಅವೇ, ನನ್ನ ಜೋಕುಲ್ ಬರ್ರೆ. And thank you so much. ಬತ್ತದ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀನಿ ಅಕ್ಲೆಗೆ thank you so much. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಇಲ್ಲ, ನಾಳಿದ್ದು ಸೋಮವಾರ. ಅಲ್ಲಿವರೆಗೂ ಟೇಕ್ ಕೇರ್, ಬಾಯ್ ಆಲ್. ಮಾತಿರ್ಲ ಬಾಯ್ ಅವೇ. ಏರ್ಪುರ ಲೈವ್ ಉಳ್ಳಾರೆ? ಶಾಂತ ಸಿಸ್, ರಕ್ಷ ಸಿಸ್, ಬಟ್ ಏರ ಉಳ್ಳೇರು? ಮೂಜ್ ಜನ ಉಳ್ಳೇರು. ಏರನ್ನು ಗೊತ್ತುಜ್ಜಿ. ಏರ್ಲೊಪ್ಪಳು ಮಾ ಮಾತಿರ್ಲ bye. Thank you so much. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ಸೋಮವಾರ ಬೆಳಿಗ್ಗೆ 8:30ಕ್ಕೆ. ಅಲ್ಲಿವರೆಗೂ ಬಾಯ್ ಆಲ್.